ನಮಸ್ಕಾರ ವೀಕ್ಷಕರೇ, ಇವತ್ತಿನ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಗೋ ಹಿಮಾಲಯಸ್ ಬೈಕ್ ಏರಿ ಅಂತರ್ದೇಶೀಯ ಸಾಹಸ ಯಾತ್ರೆಯನ್ನು ಮಾಡಿ ಬಂದಂಥ ನಮ್ಮೂರಿನ ಇಬ್ಬರು ಹುಡುಗರು, ನಮ್ಮೂರಿನ ಉಡುಪಿಯ ಕಾಪುವಿನ ಸಚಿನ್ ಶೆಟ್ಟಿ ಕಾಪು ಹಾಗೂ ಅಭಿಷೇಕ್ ಟಿ ಶೆಟ್ಟಿ ಕಾಪು ಭಾಳ ಹಲವು ತಿಂಗಳುಗಳ ಪ್ರಯಾಣವನ್ನು ಬೈಕ್ನಲ್ಲಿ ಪ್ರಯಾಣವನ್ನು ಮಾಡಿ 3 ದೇಶಗಳ ಕೆಲವು ರಾಜ್ಯಗಳು, ಅದರಲ್ಲೂ ಪರ್ವತ ಶ್ರೇಣಿಯ ಒಂದಷ್ಟು ರಾಜ್ಯಗಳು ಮತ್ತು ಅಲ್ಲಿಯ ದೇಶಗಳನ್ನು ಸುತ್ತಿ ಅವರು ಬಹಳ ಕ್ಷೇಮವಾಗಿ ಆಗಮಿಸಿದ್ದಾರೆ. ಈ ಸಂದರ್ಭದಲ್ಲಿ ಹೋಗುವಾಗ ಯಾವ ರೀತಿಯಲ್ಲಿ ಜನ ಕಳಿಸಿಕೊಟ್ಟಿದ್ದಾರೋ ಅದೇ ರೀತಿಯಲ್ಲಿ ಬರುವಾಗ ನಮ್ಮೂರಿನ ಜನ ಅವರನ್ನು ಸ್ವಾಗತ ಮಾಡಿದ್ದಾರೆ. ಆ ಹಿನ್ನೆಲೆಯಲ್ಲಿ ನಾವು ಈ ಬಗೆಗೆ ಒಂದಷ್ಟು ಮಾಹಿತಿಗಳನ್ನು ಕೇಳಬೇಕು, ಹೇಗಿತ್ತು ಅಂತ ಅವ್ರ ಜೊತೆ ಮಾತಾಡಬೇಕು ಅನ್ನೋ ಕಾರಣಕ್ಕಾಗಿ ಅವರು ನಾನು ಸ್ಟುಡಿಯೋದಲ್ಲಿ ಕರೆದಿದ್ದೇನೆ. ಸಚಿನ್ ಮತ್ತು ಅಭಿಷೇಕ್ ಇಬ್ಬರು ನಮ್ಮ ಸ್ಟುಡಿಯೋದಲ್ಲಿದ್ದಾರೆ. ಕಾರ್ಯಕ್ರಮಕ್ಕೆ ಸ್ವಾಗತ. ವೆಲ್ಕಮ್ ಟು ಕರ್ನಾಟಕ ಆ್ಯಂಡ್ ವೆಲ್ಕಮ್ ಟು ತುಳುನಾಡು. ಎಂಚಲ್ಲರ್ ಸಚಿನ್? ಓಕೆ, ಫೈನ್ ಫೈನ್. ಅದೇ 10 ದಿನ ಬೈಕ್ ಪಿದಾರ್ದಿನಿಯಪ್ಪ? ಪಿದಾರ್ದಿನಿ ಜುಲೈ 27th. ಜುಲೈ 27th. ಸೊ ಕಾಪುಡು ಒಂದು ಸೆಪ್ಟೆಂಬರ್ ಇದೆ 5th. ಸೆಕೆಂಡ್ಗೆ ರೀಚ್ ಆಯ್ತಾ? ಫುಲ್ಲ ರೀಚ್ ಆಯ್ತು ಸೆಕೆಂಡ್ಗೆ. ಸೊ 10 ದಿನ ಬೈಕ್ ಕಡೆ ಇರ್ತಾರೆ. ಒಂದು ಕಾಂಡ ಇರೋದು ಬಯ್ಯ ಮುಟ್ಟಲ್ಲ, ರಾತ್ರಿ ಮುಟ್ಟಲ್ಲ. ರಾತ್ರಿ ಮುಟ್ಟಾಯ್ತಾ ಮಗ ಹೊಲ್ಟ ಅಂತ ರೂಮ್ ಹೋದು. ಸಾಧಾರಣ ಒಂದು ದಿನಕ್ಕೂ 8 ಕಿಲೋಮೀಟರ್ ಮುಟ್ಟಪ್ಪ ಅಂತಾರೆ. ಹೈಯೆಸ್ಟ್ ಬಂಡ 1200 ಮೀಟರ್ ಹೋತಾ. ఒక అల్తా రోడ్స్ పండ్రే పండేకి మౌంటైన్ క్లైంబింగ్ ಮತ್ತೆ ತಿನ್ನ ದಿನಕ್ಕೆ 200 ಅಂಚ ಅಣ್ಣ ಮಿನಿಮಮ್ ಎಂಕು 500 ಕಿಲೋಮೀಟರ್ 500 ಕಿಲೋಮೀಟರ್ ದಿನಕ್ಕೆ ಆಗುತ್ತಾ ದಿನಕ್ಕೂ? ಹೈಯೆಸ್ಟ್ ಬಂಡ 1200 ಬಹುಶಃ ವೀಕ್ಷಕರಿಗೆ ಮಾತ್ರ ನಿಕುಲು ಇಂಟರ್ನೆಟ್ ಐಟ್ಲ ಯೂಟ್ಯೂಬ್ ನಿಕುಲು ಒಂದು ಇತ್ತನಂದ ಐಡ್ ಗೋ ಹಿಮಾಲಯಸ್ ಅಂತ ಪಾಂಡ ನಿಕಲಿಗೆ ತಿಕ್ಕೊಂಡು ಅಕ್ಲಿ ಇಡೀ ಯಾತ್ರೆ ಬಂತಾನೆ ಎಪಿಸೋಡ್ ಸರ 18 ಎಪಿಸೋಡ್ ಅಪ್ಲೋಡ್ ಆಗ್ತದೆ. ಎಸ್, ಇಂಡಿಯಾ ಮುಲ್ತು ಕಾಪೂರ್ದು ಸುರುಮಂತದ್ದು ಅಲ್ತರದ್ದು ನಮ್ಮ ನೇಪಾಳ ಹೋಯ್ರಿ, ನೇಪಾಳ ಹಿಡಿದು ಕೂಡ ಇಂಡಿಯಾ ಬರ್ತದೆ, ಕೂಡ ಭೂತಾನ್ ಬರ್ತದೆ, ಭೂತಾನ್ ಬರ್ತದೆ ಕೂಡ ಇಂಡಿಯಾ ಬರ್ತದೆ. ಮೂಜಿ ದೇಶದ ಮೂಜಿ ರಾಜ್ಯಲು. ಓಕೆ, ಕಾಪೂರ್ದು ಪಿದಾಡ್ಯಾರ. ಸೊ ಕಾಪುಡ್ದು ಮಸ್ತ್ ಜನ ಇಂಕ್ಲು ಮೂಲು ತಗೊಂಡ್ಲು ಯೂಟ್ಯೂಬ್ ತಗೊಂಡ್ಲು ಇಂಕ್ಲು ಮಸ್ತ್ ವೆಲ್ಕಮ್ ಒಂದು ಬೀಳ್ಕೋಡ್ ನಂಚಿನ ಒಂದು ವಿಶೇಷ ಕಾರ್ಯಕ್ರಮ ಮತ್ತು ಮಲ್ತದ ಕೊರಿಯರ್ ಆ ಸಂದರ್ಭ ಇಂಚೆತ್ತು. ಒಂದು ಲಾಸ್ಟ್ ಟೈಮ್ ಎಲ್ಲ ಪೋನಾಗ ಆತ ಜನ ಬೈತೀರಿ ಇಂಕ್ ಎನ್ನ ಮಸ್ತ್ ಬೈಕಿಂಗ್ ಕ್ಲಬ್ ಉಳ್ಳೇನು. ಸೊ ಅಕ್ಲು ಪೂರ ಬೈದಿದ್ದೆ ಊರ್ದಕ್ಕಲು ಫ್ಯಾಮಿಲಿ ದಕ್ಕಲು ಎಂಗಲ್ಲ ಮಸ್ತ್ ಜನ ಬೈತೀರಿ. ಮಸ್ತ್ ಖುಷಿ ಆಗ್ಬಿಡ ಮಗ ಎಂಗ್ಲ ಜಪ ಕೊಡುವಂತೆ ಎಂಗ್ಲಿಗೆ ಒಂದು ಕಿಲಕ ಪಡ ಮಲ್ಪೊಲಿ ಒಂದು ಧೈರ್ಯ ಬ್ಯಾಕ್. ಅಭಿಷೇಕ್ ಫಸ್ಟ್ ಟೈಮ್ ಬೈಕ್ ಟ್ರಾವೆಲ್ ಮಾಡ್ತದೆ ಓಡೆ ಮುಟ್ಟ ಬ್ಯಾಂಗ್ಳೂರು ಚಿಕ್ಕಮಂಗ್ಳೂರು ಅಂಚಾಪುರ ಕಿನಿಂಜಪು ಅಂತ ಅಂಡ ದೇಶ ಬುಡ್ದು ಪೋಪಿನಿ ಫಸ್ಟ್ ಟೈಮ್. ಓಕೆ, ಸಾಧಾರಣ ಒಂದು 300-400 ಕಿಲೋಮೀಟರ್ ಮುಟ್ಟ 300-400 ಅಂಚಾಪುರ ಟ್ರಾವೆಲ್ ಮಲ್ದ ಅಂಡ ಈತ್ ಮಲ್ಲ ಟ್ರಾವೆಲಿಂಗ್ ಏನ್ ಮಲ್ದ ಒಂದು ಫಸ್ಟ್ ಟೈಮ್ ಅನ್ನ ಮಲ್ಪನ ಅಂದ ಅವರ ಫಸ್ಟ್ ಅವರ ಒಂಜಿ ಟೆನ್ಸ್ ಆಯ್ತು ಬಟ್ ಅದು ಬಾಕಿ ದಕ್ಲಿಗೆ ಇರ್ನ ಇಲ್ಲ ದಕ್ಲಿಗೆ ಟೆನ್ಸ್ ಆತನ ಅಂಡಲ್ಲ ಎಂಕರೇಜ್ ಮಲ್ತೇರ್ ಅದಾದನ ಒಂಜಿ ಮಲ್ತೊಂದುಲ್ಲ ಮಲ್ಪಲ ಅಂಡ ಸಪೋರ್ಟ್ ಮಲ್ತೇರ್ ಮಲ್ಪೋಚಿಂದಲ್ಲ ಇಂಕ್ ಏರ್ಲ ಮಲ್ತೇರ್ ನನ್ನ ಫ್ರೆಂಡ್ಸ್ ಆಡ್ ಸಚಿನ್ ಆಡ್ ಪೂರ ಕುಲ್ಲ ಸಪೋರ್ಟ್ ಮಲ್ತೇರ್ ಅಂಚಾದ ಉಪ್ಪನಗ ಒಂಜಿ ಧೈರ್ಯ ಬರ್ತನ ಒಂಜಿ ಮಲ್ಪೊಲಿ ಇಂದ್ ಮನ್ಪಿನ ಒಕ್ಕ ಸೆಲ್ಫ್ ಕಾನ್ಫಿಡೆನ್ಸ್ ಇಡ್ದು ಮಲ್ಪ್ತ ಮಂತ. ಸಚಿನ್ ಇಲ್ಲಿ ಕರ್ನಾ ಸರಿ ಮಂತ ದಿನ ಹಿಮಾಲಯಕ್ಕೆ ಹೋಗ್ತೀನಿ, ಲಡಾಖ್ ಅವು ಕಾಶ್ಮೀರ್ ಟು ಕನ್ಯಾಕುಮಾರಿ, ಕಾಶ್ಮೀರ್ ಟು ಕನ್ಯಾಕುಮಾರಿ ಅಪ್ಪ ಒರಿಯೇ ಪೋತಾರ. ಸೊ ರಡ್ಡು ಜನ ಪೋನಾಗ ಎಂಚಿನ ಅವು ಇರೆಗ್ ಅಂತ ಎಡ್ಡೆ ಅಂತ ಜನ ರಡ್ಡು ಜನ ಪೋಪಿನ ಎಂಚ ದುಮ್ಮನ್ ಸೋಲೋ ಎಂಗ ರಡ್ಲ ಖುಷಿ ಪಣ ಸೋಲೋ ಬಣ್ಣ ಎಂಗಲೆ ಒಲ್ಪಲ ಸ್ಟಾಪ್ ಕೊರಲೆ ಎಂಚ ಒಂಜಿ ಪೋಡಿಗೆ ಎಂಕನ ಪೋಡಿಗೆ ವ್ಯಾಲೆ ಸೋಜಿನ ఆయన ఇళ్ళ దగ్గర ఏం జాబ్ తీయకూడదు అంతే మనీ డొప్పునే పండ పండ పిల్ల పండ ఉంటಲ್ಲ దాదా అయితే లాస్ట్ టైం యాక్సిడెంట్ ರಟ್ ಮುಸಲ್ಲ ಅವಳು ಹೆಂಗ್ ಕೊಂಚ ಮಸ್ತ್ ಪಂಡ ಹೆಂಗ ತೂನ ಮುಟ್ಟ ಸಾಗತ್ತೆ ಮಂಡ ಯಾನ ಒಂಜಿ 30 ಕಿಲೋಮೀಟರ್ ಪಿರತ್ತೆ ಆಕ್ಸಿಡೆಂಟ್ ಅನ್ನಗ ವಿಶಾಖಪಟ್ಟಣ ಮಂಡು ಹೆಂಗ ಇದು ಪನ್ನಗ ಒಂದ ಕಾರ್ ಅವಳ ಐದು ಗಮ್ಮತ್ತೇನೆ ಮಂಡ ಆಯ್ಪಾತೆ ದಿನತ್ತೆಂಡ ಕುಡುರೆ ಮಂಡ ఆయన ಹಾಸ್ಪಿಟಲ್ ಅಡ್ಮಿಟ್ ಬಲ್ದಿನ ಕುಲ ಹೆಂಗ್ ಫೋನ್ ಮಲ್ದಿನ ಅಪ್ಪ ನಮಗೆ ಕೊಡೋದು ಅಂತ ಪೋಡಿಗೆ ఇప్పుడు ఆయిపాతే నుండి నమ్మక ఉంటే సమాధానం మంచిన మొత్తం మండి డుప్పుడు అన్న రైడ్ బండి ఎంగ్లికి బండ ನಮ್ಮ ಒಂಜಿ ಊರ್ದಕುಲು ಕಿಂಜರಿಂಚಿ ಒಟ್ಟಿಗೆ ತಿನ್ನಕುಲು ಒಟ್ಟು ಬೆಲ್ಲ ನಿಲ್ಪುನಕುಲು ಸೊ ಅವು ನಂಗೆ ಪಾತ್ರ ಕೂಡ ಸೆನ ಇರ್ತೇನೆ ಪಾತ್ರನ ಸೊ ಅವು ಎಂಗ್ಲಿಗೆ ವಿಡಿಯೋಸ್ ಎಲ್ಲ ಎಡ್ಡೆ ಬರುತ್ತೆ ಮಸ್ತ್ ఒక ಜನಗಳಿಗೆ ಅವು ಇನ್ಫಾರ್ಮೇಷನ್ ತಿಕ್ಕೊಂತಾರೆ ಪರಸ್ಪರ ಉಮ್ಮೆಂಚ ಬಂಡ ಯಾನೆಂಚ ಬಂಡ ಯಾನ್ ರೈಡಿಂಗ್ ಹುಷಾರಿಲ್ಲ ಉಮ್ಮೆಂಚ ಎಂಕ ಪೋಯಿನೋಳು ಓರೇಡಿ ಎಂಚ ಪಾತ್ರ ಬಂಡ ಯಾನ ಒಂತ ದುಂಪೆರು ದುಪ್ಪೆ ಬಂಡ ಒಂತ ಪಿರಜಾರುವೆನ್ ಎಂಗ ಇತ ಇತೇನ ಈ ರಂಜಿ ಬೇತೆ ಊರ್ದಾರ ಈ ರಂಜಿ ಫೋಟೋ ತೆಪ್ಪುಡು ಎಂಗ್ ಅಪ್ಪ ಯಾ ಪೋಡಿ ಅಂತ ತೆಪ್ಪರೆ ಪಂಡ ಇರ್ದಾದ ಪನ್ ಪಂಚ ಉಮ್ಮಂಚ ತುಂಬ ಡೈರೆಕ್ಟ್ ಫೋಟೋ ಕೇನು ಬೇಕಲ್ಲ
ಸೊ ಉಮ್ಮೆತ್ತಿನ ಅವು ಮಸ್ತ್ ಈಸಿ ಆಯ್ತು ನಿಂಗೆ ಮಸ್ತ್ ಈಸಿ ಸೊ ಇತ್ತಿನ ರೂಮನ್ನ ಕಂಡುಬಿಡುತ್ತೆ ಪಾತೇರಿ ಏನ್ ಬೆಡ್ ಶೂಟಿಂಗ್ ಗೊತ್ತೆ ಸೊ ಅಂಚಂಗೆಲ್ಲ ಮಸ್ತ್ ಸರ್ ಏನು ಇದು ಸಪ್ರೇಟ್ ಆನಾಗ ಕೆಲವು ಕಿಲೋಮೀಟರ್ ದೂರ ಓಲೋಲು ಉಳ್ಳಾರು ಅಪ್ಪ ಗೊತ್ತರ ಈ ಫಸ್ಟ್ ಟೈಮ್ ಒಪ್ಪಿನ ಉಲ್ಲ ಆಂಡಲ ಇಂಕುಲು ಏನ ಮಲ್ತ ಫೋನ್ ಮಲ್ತ ಕಂಟಿನ್ಯೂಸ್ ಒಂಜಿ ವೇಳೆ ಯಾನ್ ಉಂತಿಯಾಡ ಒಲ್ಪಲ ಯಾನ್ಕೇನಂತ ಸಚಿನ್ ಓಲ್ಪೋದ್ ಮುಟ್ಟಿಯ 8 ಕಿಲೋಮೀಟರ್ ದೂರ ಅಲ್ಲ ಆಯ್ ಒಲ್ಲತ್ತೆ ಉಂತಿಯೇ ಅದಾಗ ಆಯ್ ಫೋನ್ ಮಲ್ತೇನು ಅಂತ ಒಲ್ಪಲ್ಲ 8 ಕಿಲೋಮೀಟರ್ ಇರೋಲ್ಲ ಅದ ಇಂಗ್ಲಿ ಗೊತ್ತವದು ನಾ ರೀಚ್ ಆತೇರು ಓಕೆ ಒಲ್ಲೇರು ಪಂಡ ಅವನ್ ಕಂಟಿನ್ಯೂಸ್ ಬ್ರೇಕ್ ಕೊರಂತ ಜಂಕುಲ್ ಪಂಡ ಚೂರ್ ಅಂಚಿಂಚಿ ಇತ್ತನಲ್ಲ ಕಾಂಟ್ಯಾಕ್ಟೆಡ್ ಇತ್ತ ಅಣ್ಣ ಬೆಸ್ಟ್ ಪಾರ್ಟ್ ಬಂಡ ಇಂಗ್ಲಿ ಓಲ್ಲ ನೆಟ್ವರ್ಕ್ ಒಂಜಿ ಕೈ ಕೊರ್ತುಜೆ ಒಲ್ಪಲ್ಲ ನೆಟ್ವರ್ಕ್ ಇತ್ತಿನ ಸೊ ಆಕ್ಸಿಡೆಂಟ್ ಒಂದು ಬಂಡಾರು ಇಂಚಿನ ಎಲ್ಲೇ ಮಟ್ಟ ಆಕ್ಚುಲಿ ಫಸ್ಟ್ ಒಂಜಿ ಸಚಿನ್ಗೆ ಟೋಲ್ದಲ್ಪ ಅವ್ರಿ ಇಂಚ ಬೈಕ್ ತೂವನ್ ಬತ್ ಸಡನ್ ಅದು ಒಂದು ಅಡ್ಡ ಬರ್ತದ ಮಲ್ತೇರ್ ಅದಾಗ ಸಚಿನ್ ಬೂಡಿಯರ್ ಬೂರ್ದಾನೆ ಗುಡ್ಲಿ ಕಾಲ್ ಮಲ್ತೇರ್ ಸಚಿನ್ ಅಭಿ ಇಂಚೆಂಚ ಆನಂದ್ ಓಕೆ ಅದಕ್ಕೆ ನಾನು ಎದುರುತ್ತೆ ಅಂತ ಏಪಲ ಯಾನ್ ಒಂಚೂರು ಬೇಗ ಬಿದ್ದಾಡು ಅಂತ ದೇಪಂಡ ಡಿಸ್ಟೆನ್ಸ್ ಜಾಸ್ತಿ ಇಪ್ಪ ಒಂಚೂರು ಬೇಗ ಬಿದ್ದಾಡು ಅಂತ ಗಾಡಿ ಸ್ಲೋ ಇತ್ತು ಅದ ಪನ್ಯ ಸರಿ ಇಂಕುಲು ಆನಿ ಜಾಸ್ತಿ ಕಿಲೋಮೀಟರ್ ಇತ್ತು ಇಂಕ್ಲಿಗೆ 680 ಅಂತ 780 ಪಂಡ ತಿರುಪತಿಗೆ ಇಂಕುಲ್ ರೀಚ್ ಆಪಿನ ಒಂಜಿ ಪ್ಲಾನ್ ಪಾಡ್ದಿತ್ತ ತಿರುಪತಿ ಅಡೆ ಬತ್ತ ಒಂಜಿ ಇಂಚ ಕಿಂಜ ಇನ್ಸಿಡೆಂಟ್ ಅರೆ ತಾಗಂಡು ಗಾಡ್ ಪೂರ ಬೆಂಡ್ ಆದಿತ್ತ ಇಕ್ ಇಂಕುಲ್ ಅವ್ಲು ಉಂತುದು ಪ್ಲಾನ್ ಮಲ್ತಾಕಿ ಇಂಚ ಇನಿ ವಿಜಯವಾಡ ಉಂತುಗ ವಿಜಯವಾಡ ಹಾಲ್ಟ್ ಅಕ್ಕ ಕಾ ಒಂದು ಒಮ್ಮೆ ದುಂಪೋಯ್ ಕೂಡ ಒಮ್ಮೆ ಆಯಿಲ್ ಚೇಂಜ್ ಮಲ್ಪರ್ತೀನಿ ಒಮ್ಮೆ ಬೈಕ್ ಆಯಿಲ್ ಚೇಂಜ್ ಮಲ್ಪರ್ತೀನಿ ವಿಷಯ ಅವಳು ಸೊ ಒಮ್ಮೆ ದುಂಪೋಯ್ ಹೇಳ್ತಿರ್ದು ಹಾಗೆ ಯಾನೇನು ಮಲ್ತೆ ಒಮ್ಮೆ ದುಂಪೋಯ್ ಆಯ್ತಾ ಯಾನೊಮ್ಮೆ ಯಾನ ಆಯ್ಕೆ ಅವ್ ಶೋರೂಮ್ ಕೂಡ ಒಂದು ಹುಲಾಯ್ತು ಡೈವರ್ಷನ್ ಹುಲಾಯ್ತದೆ ಯಾಚು ದುಂಪೋದು ಕಾಪು ಅಂದ್ರೆ ಹೊಡೆದ ಬೇಡ ಒಂದು ಬಿಸ್ಕೆಟ್ ತಿನ್ನೋದಿಲ್ಲ ಯಾನು ಒಂದು ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಅವೆಲ್ಲ ಕಾತ್ಕೊಳ್ದೆ ನಾನು ಒಮ್ಮೆ ನನ್ನ ಬೈಕ್ ಜೇಂದ ಮಂಡೇಡು ಪಂಡ ಪಾಸ್ ಆತ ಜೇಂದು ಫೋನ್ ಬರ್ತೇನೆ ನಂಗೆ ಒಮ್ಮೆ ಎತ್ತು ಒಮ್ಮೆ ಮೊಬೈಲ್ ಫೋನ್ ಬರ್ತೇನೆ ಬೇತಾಗ ಮಾಡ್ತೀವಿ ಒಮ್ಮೆ ಏನಾದ್ರು 27 ಕಿಲೋಮೀಟರ್ ದುಂಪೋತೆ ಯಾನು ಅವಲೇ ಬಾಕಿ ಇಲ್ಲ ಆಕ್ಸಿಡೆಂಟ್ ಆತಂಡು ಆಯ್ಕ ಕಾರ್ ತಾಗದನ್ನು ಬಲ್ಲೆ ಅರ್ಜೆಂಟ್ ಅಂತ ಮಸ್ತ್ ಬೋಡಿಗೆ ಪಂಡ ನಮಗೆ ಒಟ್ಟಿಗೆ ನಾವು ಕೇನ್ ಫೀಲ್ ಆಕ್ಚುಲಿ ಏನಂದ್ರೆ ಯಾನ್ ಪಾತಿರೋ ಓಕೆ ಇಂಕ್ ದಾದನ್ ಕಿಂಜ ಮಟ್ಟಂತ ಯಾನ್ ಪಾತಿರೋದು ಬೊಕ್ಕುರಿ ಪಾತಿರೋ ಸೀರಿಯಸ್ ಆದನು ಪಡೊಂದು ಆ ಮಂಡೆ ಬೋತಿ ಅಂಚ ಅಡಿಗೆ ಪೋಯೆ ಒಲ ಪೋಡಿಗೆ ಎತ್ತೀನಿ ಹಿಮಾಲಯದ ಆ ಸೈಡ್ ಪೋನ ಅಲ್ತ ರೋಡ್ ಲಂಚಪ್ಪು ಅಲ್ಪಲ ಅನ್ಕುಲು ಪೋನಾಗ ಎಂಕ್ಲೆ ಗೊತ್ತಾ ಉಂಟು ಯೂಟ್ಯೂಬ್ ಅಂಕುಲ್ ತೂನಾಗ ಅವ್ ನಿಕಲೊಟ್ಟಿಗೆ ಎಂಕುಲು ಪೋನ ಎಂಕ್ಲೆಗೆ ಪೋಡಿಗೆ ಒಂದುಂಡು ಅಲ್ಪ ಒಂಜಿ ಫಾಲ್ಸ್ ಇಂಚ ಬೂರೊಂದುಂಡು ಅಲ್ಪ ಕಾಲು ಈತ ನೀರು ಮಾತ್ರ ತೋಜುನು ತಿರ್ತು ತುನಗ ಫುಲ್ ಮಲ್ಲ ಗುಂಡಿ ಪಾತಾಳ ನಿಕಲ್ ಪೋನಾಗ ಇಂಕ್ಲೆ ಓಲ್ಲ ಎಲ್ಲೇ ಎಜ್ಜೆ ತತ್ತನಲ್ಲ ನಿಕಲ್ ಪೂರ ಇರತ್ತ ನಾ ಒಂದಿತ್ತ ನಿಕಲೆ ರಿಸ್ಕ್ ಮಸ್ತ್ ಉಂಡು ಅಂಡ ಎಗಲೆಗೆ ಮಲ್ಪಡೆ ಅವು ಅಲ್ಪ ಅವು ಪ್ಲೇಸ್ ಅವು ಎಂಕುಲು ಆಕ್ಚುಲಿ ನೇಪಾಳ ಎಂಟರ್ ಆತ ಸೊ ಎಂಗಲೆ ಲಕ್ನೋ ನೇಪಾಳ ಎಂಟರ್ ಆತೀನಿ ಎಂಕುಲು ಸೊ ಅವ್ನು ಲೇಟ್ ಆಗುತ್ತೆ ಎಂಗಲೆ ಐಕ್ ಅವಳು ಸ್ಟೇ ಲುಂಬಿನಿ ಮನ್ಪಿನ ಜಾಕೆಟ್ ಸ್ಟೇ ಲುಂಬಿನಿ ಸೊ ಮನದಿನ ಕಾಂಡ ಎಂಕುಲು ಪೋಕ್ರ ಪಿತಾಡಿಯ ನೇಪಾಳ ಇರ್ತದೆ ಪೋಕ್ರ ಸೊ ಅಲ್ಪ ಮನ ಅವು ಸ್ಟಾರ್ಟಿಂಗ್ ತಿರ್ತು ಬಂದಾಗ ಅವು ಒಂಜಿ ರೋಡ್ ಸ್ಟ್ರೆಚ್ ಹೈಯೆಸ್ಟ್ ಲ್ಯಾಂಡ್ ಸ್ಲೈಡ್ ಬೊಕ್ಕ ವಾಟರ್ ಕ್ರಾಸಿಂಗ್ ಉಪ್ಪು ಪಂಡ ಲ್ಯಾಂಡ್ ಸ್ಲೈಡ್ ಸಿಗ್ತದೆ ಪಂಡ ಫೋನಾಗ ತುದುಪ್ಪ ನಿಕಲು ವಿಡಿಯೋಡು ಅವು ರೋಡ್ ತಿಕ್ಕೊಂಡು ಎಂಗಲಿಗೆ ಅವಳು ನೀರ್ ಪೋದು ಹೈವೇನೆ ಅತ್ತನ ಬೈಪಾಸ್ ರೋಡ್ ಹೈವೇ ಅವು ಒಂಜೆ ಹೈವೇ ಒಂಜೆ ರೋಡ್ ಅಕ್ಲೆ ಹೈವೇ ಅಕ್ಲೆ ಹೈವೇನೆ ಪಂಡ ಅವೇ ಅಗಲ ಅವು ರೋಡ್ ದೊರೆ ಅಗಲು ನೆಕ್ ಬೋರ್ಡ್ ಪಂಡ ಬೆತ್ತ ಸಾಧ್ಯ ಪರ್ವತ ಶ್ರೇಣಿ ಅಗಲೆ ಒಂದ್ ಸೈಡ್ ಗುಡ್ಡ ಮಿತ್ತೋಡು ಕೂಡ ಜಪ್ಪೋಡು ಒಂಜಿ ಓಲ ಸಿಟಿ ಬರೋಡ ಅಕ್ಲೆ ಕಿಂಜ ಒಂಜಿ ವಿಲೇಜ್ ಬರೋಡ ಅಂಚಿಟ್ ಪೂರ ಅಪ್ ಅಂಡ್ ಡೌನ್ ಸ್ವಲ್ಪ ಲ್ಯಾಂಡ್ ಸ್ಲೈಡ್ಸ್ ಇದ್ರೆ ಮಾವಂದು ಉಪ್ಪು ಅಲ್ಪ ಪಂಡ ಅಲ್ತ ಮಣ್ಣು ಬರಂತೆ ಮೆದು ಬರ್ಸಗ ಮಸ್ತ್ ಅಕ್ಲೆ ಮಾಮೂಲಿ ವಿಷಯ ಅವು ಕಾಮನ್ ಅಕ್ಲೆ ಮಾಮೂಲಿ ಅಕ್ಲು ಎಂಗಲೆ ಶಾಕ್ ತೋರ್ನಾಗ ಅಕ್ಲು ಬಂದ್ಬೇಡ ಇತ್ತ ಕ್ಲಿಯರ್ ಆಗಿ ಬರ್ಪು ಬುಲ್ಡ್ ಸೋರ್ अकल सपोर्ट मत कुछ टेंशन मत लो 5 मिनट में भी क्लियर हो जाएगा सब लोग जा सकते हैं गोल्ट निकले अकलोटी मत ಸೇರಿ ಪಾತಿ ಅಲ್ಲ ಅಲ್ಲ ತಗೊಳ್ಳ ಬಂದ ವೈಡ್ ಸಪೋರ್ಟ್ ಮಾಡ್ತಾರೆ ಎಂಗಲೆ ಪಂಡ ನೇಪಾಳ ತಗೊಳ್ಳು ಇಲ್ಲಿ ಬೈದರ್ ಎಡೆ ಅಕಲು ಎಡೆ ಎಂಗಲೆ ಒಂದು ಮಾಡ್ತಾರಂತೆ ಸೊ ಎಡೆ ಅವಾಗಲೇ ಪಂಡ ಅವಳು ಅಕಲು ಪಾತ್ರ ಒಂದು ಟೈಮ್ ಪೈನ ಗೊತ್ತಾಯ್ತು ಇವಾಗ ಡೋರ್ ಕ್ಲಿಯರ್ ಮಾಡ್ತಾರೆ ಇವಾಗ ಅಲ್ತ ಹೋಯ್ ಎಸ್ ನನ್ನ ಪಾತ್ರಡು ಒಂಜಿ ಸಣ್ಣ ವಿರಾಮ ತೆಗೆದುಕೊಂಡು ಮತ್ತೆ ಗೋ ಹಿಮಾಲಯಸ್ ಬೈಕ್ ಯಾತ್ರೆಯನ್ನು ಹೊರಟ ಇಬ್ಬರು ಬೈಕ್ ಸಾಹಸ ಯಾತ್ರೆಗಳ ಜೊತೆಗೆ ಮಾತುಕತೆ ಮತ್ತೆ ಮುಂದುವರಿಸ್ತಾರೆ. ಕುಡರ ಸ್ವಾಗತ ಮಲ್ತಂದುಲ್ಲ ಗೋ ಹಿಮಾಲಯಸ್ 2 ಜನ ಬೈಕ್ ಸಾಹಸ ಯಾತ್ರಿಗಳು ಕಾಪುರ್ದು ಪಿದಡ್ದು ಹಿಮಾಲಯದ ಬೆಟ್ಟ ಪರ್ವತ ಶ್ರೇಣಿ ಮತ್ತು ಏರ್ದು ನೇಪಾಳ ಹೋದು ಅಂತರ್ದು ಭೂತಾನ್ ಹಿಡ್ದು ಅಂಚನೆ ಪೂರ್ವ ಕರಾವಳಿ ಅಂಚನೆ ಆಂಧ್ರ ಪ್ರದೇಶ ತಿರುಪತಿ ಬೆಂಗಳೂರು ಬತ್ತದು ನಮ್ಮ ಕಾಪುಗು ಪಂಡ ತುಳುನಾಡಿಗೆ ಏತದೇರು ಎಸ್ ಪಾತಿರ ಅಂತ ಪಿದಡ್ಯಾರು ಸಚಿನ್ ನಿಕ್ಲು ಪಿದಡ್ದು ಫಸ್ಟ್ ನಿಕ್ಲು ಬಾಂಬೆ ಬಾಯರು ಸೊ
ಬೊಂಬೆ ಮುಟ್ಟದ ಅಲ್ಲಿ ತೊಂದರೆ ಇಜ್ಜಿ ನಮ್ಮ ಬೇತದ ಅನುಭವದ ಅಲ್ಲ ಇಜ್ಜಿ ನಮ್ಗೆ ಆಲ್ರೆಡಿ ಊರ್ದ ಲೆಕ್ಕನೆ ಬೊಂಬೆ ಅಂತ ನಮ್ಮ ಊರ್ದ ಉಳ್ಳೇರಿ ಬೊಂಬೆ ನೆಕ್ಸ್ಟ್ ಇಂದೋರ್ ಉಪಾಯರು ಅದೇ ಅವು ಮಧ್ಯಪ್ರದೇಶ ಪಂಡ ಗುಜರಾತ್ ಪೋಯ್ಜಾರು ನಾಸಿಕಾದ ಒಂದು ಎತ್ತೊಂಡಾರು ಇಂದೋರು ಯಾನ್ ಇಂದೋರ್ದ ಯೂಟ್ಯೂಬ್ ಹಿಡಿದು ಒಂದುಲ್ಲೆ ಇಂಚಿನ ತಿನ್ಪುನ ಜನಕ್ಕಲೇನ ಅಂದು ಮಾತಾ ಬಗೆತಲ ವಾಫ್ ಫುಡ್ ತುಂಡನಲ್ಲ ಒಂಜಿ ಆತ್ ಒಂಜಿ ಒಂಥರ ಟೇಸ್ಟ್ ಗೊತ್ತಾ ಒಂದು ಪುಣ ಅಲ್ಪ ಫುಡ್ ಗೋಕು ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ತಾರೆ ಪಂಡ ಸ್ವೀಟ್ಸ್ ಹೈಯೆಸ್ಟ್ ఒక ನಾನ್ ವೆಜ್ ಉಂಡು ಅಂಡ್ ಹೈಯೆಸ್ಟ್ ಇರೆ ಪೂರ ಟೈಪ್ ಸ್ವೀಟ್ಸ್ ಸ್ವಲ್ಪ ಆಕ್ಚುಲಿ ಆಲ್ತಿದ ಎಕ್ಸ್ಪೋರ್ಟ್ ಆಪು ಇದೆ ಬೇತೆ ಬೇತೆ ಕಂಟ್ರಿಗೆ ಅವು ಸ್ವೀಟ್ಸ್ ಉಂಡದೆ ಅದು ಎಕ್ಸ್ಪೋರ್ಟ್ ಆಪು ವಿಡಿಯೋ ತೂದು ಪೇರ್ಡ್ ಮನ್ಪುನ ಸ್ವೀಟ್ ಪೇರ್ಡ್ ಪೂರ ಮಸ್ತ್ ನೆಟ್ ಮಲ್ಪುರು ಮಸ್ತ್ ಬಗೆದ ಸ್ವೀಟ್ಸ್ ಉಂಡು ತೂದು ಪೂರ ವೆರೈಟೀಸ್ ಎಂಗಳು ವಿಡಿಯೋ ಪಾರ್ದಿತ್ತ ಸೊ ಅಕುಲು ಆಯ್ತು ಡೀಟೇಲ್ಸ್ ಕೊಡ್ತಾರೆ ಅಕುಲು ಒಡೆ ಮತ್ತೆ ಬೋಪುಂಡು ದಾದ ಮತ್ತ ಇಂಚ ಮಲ್ಪುರು ಅಂತ ಫ್ಲೇವರ್ ಫ್ಲೇವರ್ಡ್ ಖಾರದಲ್ಲ ಅಲ್ಪ ಮಸ್ತ್ ಉಂಡು ಈ ಖಾರದ ನಮ್ಮ ಒಂದು ಬರ್ತುಂದಿಲ್ಲ ಚಾಟ್ಸ್ ಮಾತ ಅವು ಮಾತ್ರ ಬಾರಿ ಫೇಮಸ್ ಅಂತ ಜಿಲೇಬಿ ಸೂಪರ್ ಚಾಟ್ಸ್ ಪೂರ ಎಡ್ಡೆ ನಾವು ಟೇಸ್ಟ್ ಲೆಡಿಗೆ ಅವು ಒಳ್ಪಲ್ ತಿಕ್ಕಂದಿರಿ ಅಂಚಿನ ಟೇಸ್ಟ್ ಪಂಡ ಅವ್ನು ಬೇತನೆ ಅಲ್ತನೆ ಟೇಸ್ಟ್ ಬೇತೆ ಅಂಜು ಬೊಬ್ಬಲ್ ಇಂದೋರ್ದ ಅವ್ರಿಗೆ ಟೇಸ್ಟ್ ಮಾಡ್ಕೊಂಡು ಗೊತ್ತಾಗ್ಬಿಡಿ ಇಂದೋರ್ದ ಸ್ವೀಟ್ಸ್ ಬಕ್ಕ ಚಿಕನ್ ಬೈಯಾಗ ಎಂಗಲು ಒಣಸ ಚಿಕನ್ ತಿಂಡ ಅವು ಟೇಸ್ಟ್ ತಿಂದಿತ್ತ పండదాది నమక్ మూలు కుడ్లాడు ఓడుతున్నాడు తిక్కు మల్తు గోర్పారు అవే ఉంది ನಮ್ಮ ರಿಯಲ್ ಟೇಸ್ಟ್ ನಮ್ಮ ಟೇಸ್ಟ್ ಮಾಡ್ಬಿಡ ಅವೇ ಜಾಗ ಅವೇ ಒಂದಕ್ಕೆ ಅವು ಅಲ್ತನೆ ನಮ್ಮ ತಿನ್ನಿರ ಚೈನೀಸ್ ತಿಕ್ಕೊಂಡು ಒಂದಿಕೊಂಡು ಅವರ ಅಂಡೇರ ಅವೇ ಅವು ಫುಡ್ ಅಡೇ ಪೋತಿನ ಹೆಲ್ತ್ ಟೇಸ್ಟ್ ಬೇತು ಐತೆ ಬೇತನೆ ಆಕ್ಚುಲಿ ನಮ್ಮ ಒಂಜಾತ್ ಚಾಟ್ ಗಿಟ್ ಮತ್ತಿರೊಂದು ಪುನಃ ಅವು ಮೂಲ ಇಂದು ಅವು ಕಾಪಿ ಮೂಲು ಇತ್ನಟ ನಿಕಲ್ ತಿಂದುಪ್ಪರು ಅವ್ಲು ಪೋದು ತೂನ ಆಯ್ತಾನ ರಿಯಲ್ ಟೇಸ್ಟ್ ಮೂಲು ಅಲ್ತ ಬಣ್ಣ ಅವು ಏತಲ್ಲ ನಮ್ಮ ನೀರು ದೋಸೆ ಮೂಲೆ ತಿಂದಿಲ್ಲಕ ಅಂಚ ನೀರು ದೋಸೆ ಬೆಂಗಳೂರು ದಿಕ್ಕೊಂಡು ಅವು ಬೇತು ಮುಂತೆ ಬೇತು ನೀರು ದೋಸೆ ಸರಿ ಸರಿ ಅದು ಫ್ಲೇವರ್ ಬೇತು ಪುಣ ಸೊ ಇಂದೋರ್ದು ಬಕ್ಕ ನಿಕಲ ಅಂತ ರೋಡ್ ಅಂತ ಬರೀ ಕಠಿಣ ಹೈವೇ ಎಡ್ಡ ರೋಡ್ ಇತ್ತು ಅಂಡ್ ಇಂದೋರ್ದು ಬಕ್ಕ ಹೆಂಗಲ ಜನಕುಲು ಅಂತೆ ಪಂಡ ಪಂಡ ಯುಪಿ ಮತ ಝಾನ್ಸಿ ಮತ ಎಂಟ್ರ ಅನ್ನಗ ಸೊ ಅಲ್ತ ಜನಕುಲು ಪಂಡ ಆತ್ ನಮ್ಮಲಕ ಪಂಡ ಉಪ್ಪು ರೋಡ್ ಪೆತ್ತಲ್ ರೋಡ್ ಉಪ್ಪು ಪಂಡ ಎಡ್ಡ ಹೈವೇ ಎಂಗಲ ಕೊರ್ರೆ ಪೊಡಿಗ ಒಂದು ಎಕ್ಸಲೇಟರ್ ಪಂಡ ಗಾಡಿ ಗಿಡಪರ ಪೊಡಿಗ ಹೋಗ್ತೀನಿ ಜನಕಲ್ಲ ಹೈವೇಡೆ ಬೊಕ ಗಾಡಿ ಗಾಡಿ ಹೋಗ್ತೀನಿ ಆಯ್ತಾ ರೈಟ್ ಪೋರಿನ ಲೆಫ್ಟ್ ಉಲ್ಲಿ ಇಂಡಿಕೇಟರ್ ಅಲ್ಲಿ ಸೀದಾ ಪೋಪೆರಗಳು ಎಂಗಲ ಹಾರ್ನ್ ಬಂಡ್ಲಕುಲು ಗ್ಯಾರ್ ಮಲ್ಪುಜರು ಪೋಂದು ಉಪ್ಪು ನಮ್ಮನೆ ಮಲ್ ತಪ್ಪು ಓಡತೆ ಎಡ್ಡ ಹೈವೇ ಆನ ಗುಂಡಿ ಕೆಲಸ ಹೊದ್ದು ಬಸ್ಕೊಂಡು ಗೊತ್ತಾವುಜಿ ಎಂಗಲ ಫೋನ್ ಸಡನ್ ಎಂಚೆ ಗೊತ್ತುಂಡೆ ಈರ ಹಾಗೆಲ್ಲ ಹೈವೇ ಉಪ್ಪುಂಡು ಅರ್ಧ ಪೆತ್ತೊಂಡತೆ ಒಂಜಿ ಫುಲ್ ಗ್ರೂಪ್ ಅವಲೇ ಜೆತ್ತುಪುಂಡು ಹೈವೇ ನಮ್ಮ ಅವೇ ಕ್ರಾಸ್ ಮಲ್ತು ಮೆಲ್ಲ ಪೋಡ ನೈಟ್ ಗನ ಮಸ್ತ್ ಎಂಗಲ ಐಕೆ ವಿಡಿಯೋ ಪಾದಿತ್ತ ಈ ಹೈವೇ ನೈಟ್ ಗೆ ಬಲ ಪೋಚಿಂದು ಇಂದೋರ್ ಝಾನ್ಸಿ ಲಕ್ನೋ ಮೂಜಿ ಸ್ಟ್ರೆಚ್ ಉಂಡಿದೆ ಅಲ್ಲಿ ನೈಟ್ ರಡ್ಡು ಟ್ರಾವೆಲ್ ಅವು ಮುಲ್ತಕಲು ಬಣ್ಣ ಫಸ್ಟ್ ಟೈಮ್ ಹೈವೇ ನೈಟ್ ಹಾಕಲು ಪೋರಣ ಬಲ್ಲಿ ಹೈವೇ ದಾಲ್ ಆಪುಂಡು ಬಣ್ಣ ಅವು ಕನ್ಫರ್ಮ್ ಉಂಟು ದಾಲ್ ಆಪುಂಡು ಅಂತ మన జానవర్లు పూర ఉన్నెట్టెప్ప రస్తేడెప్ప కిదే వన్పదే ನಮ್ಮ ಊರುಡು ಅಕಡೆ ಗೌ ಅಂಚಾತನ ಅವ మన ಪಜ್ಜಿರಿ ನಮ್ಮತ್ತ ಹೈವೇ ಮೀಟರ್ ಉಂದು ಪುಂದು ಪಜ್ಜಿರಿ ಪಡ್ದು ಪುರಿಂಚ ಗಾರ್ಡನ್ ಲಗ ಸೊ ಐ ಟೈಮ್ ಮೇ ಒಂದು ಸೊ ಲಕ್ನೋ ಇಂಚಾನ್ ಲಕ್ನೋ ಎಂಕಲ್ ಪಂಡ ಸ್ಟೇ ಆತಿ ಒನ್ ನೈಟ್ ಸ್ಟೇ ಆತಿನತೆ ಎಂಗಲ ಅಡಿಗೆ ನಾನು ಬಯ್ಯ ಮುಟ್ಟದ ಜಾನ್ಸಿ ಇರ್ದು ಸೊ ಮನದಿನ ಎಂಗಲ ನೇಪಾಲ್ ಓಪನ್ ಎತ್ತೀನಿ ಆನ ಅಲ್ಪ ಎನ್ನ ಗಾಡಿ ಚೂಪ ಕೈಕೊಂಡು ಗಾಡಿ ಕೈ ಕೊಡ್ತಿಜಿ ಆಕ್ಚುಲಿ ಅವು ಎನ್ನ ಒಂಜಿ ಫಾಗ್ ಲ್ಯಾಂಪ್ ಆವತ್ತಿಜಿ ಲೆಫ್ಟ್ ಸೈಡ್ ಎಂಗ ಚೈನ್ ಚೂ ಟೈಟ್ ಬರ್ತೀನಿ ಸೊ ಎನ್ನ ರಾಯಲ್ ಎನ್ಫೀಲ್ಡ್ ಶೋರೂಮ್ ಪೋಯೆ ಅಡೆ ಪೋನಾಗನೆ ಒಂಥರ ಫೀಲ್ ಅಂಡ್ ತೂನಾಗ ಪಂಡ ಶೋರೂಮ್ ರಾಯಲ್ ಎನ್ಫೀಲ್ಡ್ ಶೋರೂಮ್ ರಾಯಲ್ ಎನ್ಫೀಲ್ಡ್ ಅಂಡ ಊಲೆ ಪೋನಾಗ ಐಕ್ ನಮ್ಮ CD100 ಬೇತ ಕಂಪನಿ ಬೈಕ್ ಪೈಂಟ್ ಕೈಟ್ ಪೈಂಟ್ ಹಾಕೊಂಡಿಲ್ಲ ಸಪಗ ನಂಗೆ ಬೇತ ಫೀಲ್ ಬರ್ತನೆ ಒಂದು ಜನ ಆನ್ಲೈನ್ ಆಪ್ಷನ್ ಇಜ್ಜಿ ಬೇತೆ ನಂಗೆ ಚೈನ್ ಟೈಟ್ ಆವಡೆ ಒಂದಿಂಗ ಆಪ್ಷನ್ ಇತ್ತಿ ಖಾಲಿ ಒಂದು ಫಾಗ್ ಲ್ಯಾಂಪ್ ಆಗಲ್ಲ ಪಂಡ ಜೋರ್ ಫಾಗ್ ಲ್ಯಾಂಪ್ ಸರಿ ಇಜ್ಜಿ ಚೆಕ್ ಮಾಡ್ಬಿಡ್ಲಿ ಅವರಿಗೆ ಮತ್ತೆ ಪೂರ ಇತ್ತಿನ ವಾರ ಕಟ್ ಮಲ್ತು ಮಾಡಿ ತಡಬಡು ಹೆಂಗ್ ಗೊತ್ತು ಯಾನ್ ತೋಂದು ಹೆಂಗ್ ಉಮ್ಮೆ ಪನ್ನೊಂದು ಎಂಚ ಮಾರೆ ಕಟ್ ಮಲ್ತೆ ಪೂರ ಪೋರ ದಿಕ್ಕ ನಮಗೆ ಮುಲ್ತುರ್ದೊಂದು 5 ಗಂಟೆ ಬೈದೆ ಉಮ್ಮೆ ಆಜರೆ ಮಟ್ಟ ಕಟ್ಟೆ ಮಲ್ತೀನಿ ಖಾಲಿ ವೈರ್ನ ಕಟ್ಟ ಮಲ್ತೆ ಲಾಸ್ಟ್ ಪೂರ ಊಲ ಜಿಂಜೆ ಐತೆ ನಮ್ಮ ಪೋಸ್ಟ್ ಮಾರ್ಟಮ್ ಮಲ್ತದು ಪೂರ ಊಲ ಜಿಂಜೆ ಸ್ಟಿಚ್ ಅಂಚೆ ಬಾಡು ಅಂಚೆ ಬಾಡಿ ಒಂಜಿ ಪುನಾನ್ ಒಂದು ಟ್ರೀಟ್ಮೆಂಟ್ ಅಟ್ಲೆ ಓಪನ್ ಮಲ್ತದು ಕೂಡ ಊಲ ತಿಕ್ಕದು ಸ್ಕ್ರೂ ಪಡ್ಬಿಡಿ ದಾದ ಅನ್ಕೊಂಡೆ ಜಿತ್ತ ಶೋರೂಮ್ ಬಂದೆ ನೆಲ ಕಾಣೆ ಬಲ್ಲಿ ಉದ್ದೇಶ ಬರೋದು ಮನ್ಪುನ ಗೊತ್ತು ದಾದ ಗೊತ್ತಿ ಆಗಲೇ ಗೊತ್ತುಂಡ ಆಕ್ಚುಲಿ ಎನ್ನ ಬೈಕ್ ಅಡೆ ಪೋಪಿನ ಫಸ್ಟ್ ಟೈಮ್ ಅವು ಬೈಕ್ ಅಲ್ಪಿಜ್ಜಿ ಇಡೀ ಲಕ್ನೋಡು ಹಿಮಾಲಯನ್ ಬೈಕ್ ಅವು ತೂಪಿನ ಫಸ್ಟ್ ಟೈಮ್ ಬೈಕ್ ನಾವು ಏರ್ ಶೋರೂಮ್ ದೊಕ್ಕಲೆ ಆಗ ಕಂಪನಿ ದೊಕ್ಕಲೆ ಆಗಲೇ ಬೈಕ್ ದೊಕ್ಕಿ ಗೊತ್ತಿಲ್ಲಜ್ಜಿ ನಾನು ಎನ್ನ ಅದನ್ನ ಬೊಕ್ಕ ಏನ ಮಲ್ತೆ ಈಗಲೇ ಮನದನಿ ಕಾಂಡೆ ಬೇಗ ಎಂಗ್ಲು ನೇಪಾಲ್ ಓಡಿತ್ತುಂಡು ಒಂದು ಅವಳು ಗಮ್ಮತ್ ಗೆಲ್ಲಿ ಎಂಗ್ಲು ಆ ಒಂದು ಬಿದೆ ಬರ್ತೇನೆ ಗಾಡಿ ಅವನ್ ಮಲ್ತೆ ಮೀಟರ್ ಒಂದಿಜ್ಜಿ ಗಾಡಿ ಅವನ ಮೀಟರ್ ಒಂದಿಜ್ಜಿ ಒಂದು ಹೊತ್ತು ಕತ್ತಲೆ ಹೆಡ್ಲೈಟ್ ಒಂದಿಜ್ಜಿ ಇಂಡಿಕೇಟರ್ ಒಂದಿಜ್ಜಿ ಬಂಡಿ ತಿರುದೊಂದು ಆಂಟಿನ ಲೈಟ್ ಒಂದಿಜ್ಜಿ ಖಾಲಿ ಒಂಜಿ ಗಾಡಿ ಅವನಪ್ಪ ಮಾತ್ರ ಹಾರ್ನ್ ಅಪ್ ಬೇಕು ಪೂರ ವೈರ್ ಕಟ್ ಮಲ್ದೆ ಪೂರ ಮನದ ಎಂಗ್ಲು ಆಡೆ ಪೋಡೆ ಕೂಡ ಕಾಂಡೆ ಬೇಗ ಎಡಮರಿಗೆ ಪೋಯ
ಒಂಜರೆ ಮುಟ್ಟ ಫುಲ್ ಇತ್ತಿನ ವೈರಿಂಗ್ ಪೂರ ಹೊಸದು ಮಾಡ್ದು ಬಿಡಿ ಪಂಡ ಹೊಸದು ಪಂಡ ರೀ ಮಲ್ತಿ ಓಲ್ ಅಡಿಗೆ ಫೈರ್ ನಿಕ್ ಪಂಡ ಕಾಂಡ ಎಡ್ಡೆ ಟೆಕ್ನಿಷಿಯನ್ ತಿಕ್ಕೇರಿ ಎಂಗ್ಲಿ ಕಾಂಡರಿ ಟೆಕ್ನಿಷಿಯನ್ ಅತ್ತ ಹೆಲ್ಪರ್ ಅದು ಅಯ್ಯರ ಹೆಲ್ಪರ್ ಬರ್ತದೆ ಮುಟ್ಟಿದ್ದೀನಿ ಆಯ ಮನದಿನ ವೈಜ್ಜೆ ಹಾ ಮನದಿನ ಇಜ್ಜೆ ಪೊಡಿಸಿ ಹಾ ಕೂಡ ಟೆಕ್ನಿಷಿಯನ್ ಎಡ್ಡೆತ್ತೆ ವೈರಿಂಗ್ ದೇ ಅಲ್ಪ ಅಕಲ ವೈರಿಂಗ್ ಕಿಟ್ಟಿಸಿ ಅಂಡ್ ಅವೇ ವೈರಿಂಗ್ ಕಟ್ ಮಾಡ್ತದೆ ಫುಲ್ ರೀ ಮಲ್ತಿರಿ ಫುಲ್ ಹಾ ರೀ ಸ್ಟಾರ್ಟಿಂಗ್ ಮಾಡ್ತದೆ ಒಂಜರ ಗಂಟೆಗೆ ಗಾಡಿ ರೆಡಿ ಅಂಡ್ ಹೆಂಗ್ ಸೊ ಒಂಜರ ಗಂಟೆಗೆ ಎಂಕುಲು ಅಲ್ತೆ ಬುಡ್ ನೆಕ್ಕಿಲ್ ಎಂಕುಲು ಲೇಟ್ ಅದು ಬಾರ್ಡರ್ ಮುಟ್ಟಿನಿ ಎಸ್ ಈ ಸಂದರ್ಭಡು ನಿಕುಲು ಮಸ್ತ್ ದೂರೋಡ್ದು ಬೈದಿನಕುಲು ಒಂದು ಅನ್ಪುನ ಜನಕ್ಕಲ್ನ ಒಂದು ಎಂಚೆತ್ತನ ಪಂಡ ಈವನ್ ಗ್ಯಾರೇಜ್ ಪೋಪುನಲ್ಪ ಪೆಟ್ರೋಲ್ ಬಂಕ್ ಪೋಪುನಲ್ಪ ಹೋಟೆಲ್ ಪೋಪುನಲ್ಪ ಈಗ ಎಂಚ ತೂ ಪೂರಡೆ ಪೋಂಡಲ್ಲ ಎಂಗಳಿಗೆ ಅವು ಆಗಲ್ಲ ರೆಸ್ಪಾನ್ಸ್ ಅಡ್ಡೆ ತಿಕ್ಕೋತುಂಡು ಅಂಡ್ ಕೆಲವು ಕಡೆ ಎಂಗ್ಲೆಂಚ ಮಂಡ ಅವ್ನು ಲೇಟ ಕಾಸು ಉಂಡ ತಿರ್ಗುಂದಿಲ್ಲ ಅವು ತಿರ್ಗು ದೇಗಂದು ಪೂಜರಿ ಆಡ ಕೆಲವು ಕಡೆ ಎಂಗ್ಲಿಗೆ ಆಂಧ್ರ ಪ್ರದೇಶ ಪೋಯ ಅಲ್ಲಿ ತಕ್ಕಲು ಏರ್ಲ ಬೇತೆ ಭಾಷೆ ಮಾತಾಡಿರು ಅವ್ಳು ಏನ ಬಂದ್ರೆ ಬೇರೆಯವ್ರಿಗೆ ಏನು ಅಂತೆ ಕಾಸು ಹೊಲ್ತಿರೋದು ನಿಕ್ಲಿಗೆ ಸ್ಪಾನ್ಸರ್ ಕಂಪನಿ ಸ್ಪಾನ್ಸರ್ ಅಂದ್ರೆ ಕಂಪನಿ ತೆಂಗಲ ದೋಸ್ನಗಳು ಆಗಲೇ ಅರ್ಥ ಆಪ್ಜಿ ನಮ್ಮ ಪನ್ಯ ಆಗಲೇ ಹಿಂದಿಲ ಅರ್ಜಿ ದಾಲ ಅರ್ಜಿ ಆಂಧ್ರದಾಗಲಿಗೆ ಕೆಲವು ಕಡೆ ಹಳ್ಳಿಡು ಸವು ಅಂಗ್ಲಿ ಮಸ್ತ್ ಬಂಗ ಹೋಗ್ತುಂಡು ಅಕ್ಲಿಗೆ ಇಂಕುಲು ದಾದ ಬಂದು ಎಕ್ಸ್ಪ್ಲೇನ್ ಮಲ್ಪರೆ ಬಂಡಲ್ಲ ಅಕ್ಲಿಗೆ ಅರ್ಥ ಯೂಟ್ಯೂಬ್ ಬಂಡಲ್ಲ ಅಕ್ಲಿಗೆ ಗೊತ್ತು ದಾದ ಅಂದ್ ಹಳ್ಳಿ ಯೂಟ್ಯೂಬ್ ಬಂಡ ಐಟ್ ಕಾಸು ಮಲ್ಪರೆ ನಾವು ಮೆಕ್ಲಿ ಕಾಸು ಬರ್ಪುಣ ಅಂಚ ಆ ಚಾನಲ್ ಆಂಧ್ರೋಡು ಮಸ್ತ್ ರಿಮೋಟ್ ಈ ಫಿಲ್ಮ್ ದೇಕ ಫಿಲ್ಮ್ ನಾವು ಒಂದು ಮಲ್ತ ಶೂಟ್ ಮಲ್ತ ಪಾಡಿ ಆ ಫಿಲ್ಮ್ ಕಾಸು ಬರ್ಪುಣದೆ ಅಂಚೆ ಏನು ಇರಕಲು ಅವು ಬೇತನೆ ಮೆಂಟಾಲಿಟಿ ಇತ್ತಿರಕಲು ಅನೆಂಗ್ಲಿ ರಡ್ಡು ಜನ ತಿಕ್ಕಿ ರೆಡ್ಡೆ ಜನಕಲು ಉಪದ್ರ ಗೊತ್ತಿಲ್ಲ ಅಂಡ ಕೆಲವು ಎಂಗಲಿದ ಕಾರ್ಡ್ ಅಂತ ಬೈಕ್ ಫೋನಾಗ ಟ್ರಾಫಿಕ್ ಉಂತನಾಗ ಎಂಜ ಥಮ್ಸ್ ಅಪ್ ಬಂದದ್ದು ವರ ಎಂಗಲಿಗೆ ಸಪೋರ್ಟ್ ಬಂದು ರೆಡ್ಡೆ ಗೊತ್ತಿದೆ ಅಂಕಲ್ ಟೂರಿಂಗ್ ಬಗ್ಗೆ ಗೊತ್ತಿದೆ ಅಂಕಲ್ ಒಣಗಲ್ಲ ಬೈಕ್ ಫುಲ್ ಮ್ಯಾಪ್ ಮಾಡ್ತಿದ್ದೆ ಒಡೆ ಬಾದ ಹೋಪ ಅಂದು ಸೊ ಅಮ್ಮ ತೂದ ಎಂಗಲಿಗೆ ಇದನ್ನು ಮಾತುತ್ತಾರೆ ಎಸ್ ಇಂಡಿಯಾ ಕರೀದೆ ನಿಖಲ್ ನೇಪಾಳ ಪೋಪಿನಂಚಿನ ಒಂಜಿ ಸಂದರ್ಭ ಬಹುಶಃ ಈರು ದೇರು ದುಂಬು ಕರ್ನಸಲ ಪೂತಿನಪ್ಪಗ ಅಂತರ್ದೇಶೀಯ ಆತಿಜಿ ಬಾರ್ಡರ್ ಮುಟ್ಟ ಪೋದಿ ಬಾರ್ಡರ್ ಮುಟ್ಟ ಮಾತ್ರ ಒಂದೇನ ಫಸ್ಟ್ ಇಂಟರ್ನ್ಯಾಷನಲ್ ಒಂದು ಲಡಾಖ್ ಮುಟ್ಟ ಪೋದಿ ಲಡಾಖ್ ಮುಟ್ಟ ಲಾಸ್ಟ್ ಬಟ್ ಒಂದು ಈರು ಫೋನಾಗ ಎಂಚ ನಿಕ್ಲಿಗೆ ಒಂದು ಗೊತ್ತಾನ ಪಂಡ ಒಂಜಿ ದೇಶಕ್ಕೆ ಬೈಕ್ ಪೋಪಿನ ಪಂಡ ಪಾಸ್ಪೋರ್ಟ್ ಬೋರ್ಡು ಆತನ ಅಲ್ತ ಒಂಜಿ ಪರ್ಮಿಷನ್ಸ್ ಬೋರ್ಡು ಸುರುಕೆ ಮಲ್ಪೋಡಾಪನ ಎಂಚ ಒಂದು ನೇಪಾಳ ಎಂಚ ಮಾಡಿ ನನ್ನ ದೋಸ್ತಿನಗಳು ದುಂಬು ಪೋತೇರು ನಾನು ಶಿವಮೊಗ್ಗದ ದೋಸ್ತಿನಗಳು ಸಂದೀಪ್ ಶೆಟ್ಟಿ ಅಂದು ಅಗಳು ಬರೋ ಪೋತೇರು ಸೊ ಅಕಲ್ ಅಂತ ಇನ್ಫಾರ್ಮೇಷನ್ ಏನು ತೆಗೆದಿತ್ತು ಓಕೆ ಯೂಟ್ಯೂಬ್ ಮಸ್ತ್ ಎನ್ನ ಬಡ ಯೂಟ್ಯೂಬ್ ಐಟಿ ಆನ್ಲೈನ್ ತೊಂದು ಅಲ್ಲ ಆಯ್ತನಲ್ಲ ಸರ್ಚ್ ಮಾಡಿ ಮುಪ್ಪೆ ಸೊ ಐಟ್ ನಂಗೆ ನೇಪಾಳ ನಂಚ ಬಂದಿರಿಗೆ ಅಡೆ ಪೋದ ನಮಕ್ಕೆ ಅಲ್ಪ ಒಂದು ಮಲ್ಪರೆ ಪರ್ಮಿಟ್ ತೆಪ್ಪರೆ ಇದಕ್ಕೆ ಆ್ಯಕ್ಚುಲಿ ಪಾಸ್ಪೋರ್ಟ್ ಬೋರ್ಡಿದ್ಜಿ ನೇಪಾಳ ಜಿನ ಬೂಟ್ ಎಂಟ್ರ ಅವರೆ ಪಾಸ್ಪೋರ್ಟ್ ಎಲ್ಲ ಬೋರ್ಡಿದ್ಜಿ ಅಡೆ ಎಂಕಲ್ಲ ಪಾಸ್ಪೋರ್ಟ್ ಇತ್ತು ನಂಗೆ ಅವೇ ಐಡಿ ತುಜಿ ಸೊ ಐಕ್ ಹಾಕಲು ಸ್ಟ್ಯಾಂಪ್ ಅಂತೀರಿ ಪಾಸ್ಪೋರ್ಟ್ ಫಸ್ಟ್ ಇದು ಇಮಿಗ್ರೇಷನ್ ಆಫೀಸ್ ಹೋದು ನಮ್ಮ ಐಡಿ ಮತ್ತೆ ಕೊಡು ಅಲ್ಪ ಐಡಿ ಕೊಟ್ಟು ಪಾಸ್ಪೋರ್ಟ್ ಸ್ಟ್ಯಾಂಪ್ ಅನ್ಪೇರು ಆಯ್ತು ಕೊಡೋ ಕಸ್ಟಮ್ಸ್ ಆಫೀಸ್ ಕೊಡು ಅಲ್ಪ ಬರೀ ಕೊಡಂಜು ಲೆಫ್ಟ್ ಸೈಡ್ ನೇಪಾಳ ಸೊ ಅಡೇ ಪೋದು ಬೈಕ್ ಡಾಕ್ಯುಮೆಂಟ್ಸ್ ಜೆರಾಕ್ಸ್ ಪೂರ ನಮ್ಮ ಏನೇ ಮತ್ತೆ ಐಡಿ ಮತ್ತೆ ಫೋಟೋ ಮತ್ತೆ ಕೊಡ್ದು ನೇಪಾಳ ಸೇಮ್ ಭೂತಾನ್ ಸೇಮ್ ಅದೇ ನೇಪಾಳ ಬುಟನ್ ಚೇಂಜ್ ಉಂಡು ನೇಪಾಳ ಎಂಚ ಬಂದಿರಿಗೆ ಅಲ್ಪ ಐಕೆನ ಪನ್ಪೇರಿ ಪರ್ಮಿಟ್ ಗೆ ಇದಕ್ಕೆ ಅವು ಹೊರ ಪರ್ಮಿಟ್ ತಿಕ್ಕಿನ ಮೊಕ್ಕ ಇದಕ್ಕೆ ಆರ್ ಸಿ ಮತ್ತು ಕೊಡೋದು ಅಲ್ಪ ನಮ್ಮ ಗಾಡಿದ ಆರ್ ಸಿ ಇನ್ಶೂರೆನ್ಸ್ ಪರ ಒಳ್ಳೆದು ಜೋಡು ಆಯ್ತಪ್ಪ ಅವೇ ಅವು ಆಗಲ್ಲ ಪರ್ಮಿಟ್ ಪುದರ್ದ ಉಂಡು ಅವು ಗೂಗಲ್ ಮತ್ತೆ ದಿಕ್ಕು ನಮ್ಮ ಆರ್ಸಿ ಬನ್ಸರ್ ಬಂದು ಆರ್ಸಿ ನಮ್ಮ ಉಪ್ಪುಂಡು ಆಗಲು ಪರ್ಮಿಟ್ ಬನ್ಸರ್ ಬಂದು ಕೊಡ್ಪಿರಂಜಿ ಎರಡು ಮೂಜಿ ಪೇಜ್ ಉಪ್ಪುಂಡು ಸೀಟ್ ಉಪ್ಪುಂಡು ಐದು ಫುಲ್ ಗಾಡಿ ಡೀಟೇಲ್ಸ್ ಬರುಪ್ಪುಂಡು ನಮ್ಮ ಏದ್ ದಿನ ಸ್ಟೇ ಅಪ್ಪ ಏದ್ ದಿನದ ಪರ್ಮಿಟ್ ತೆಪ್ಪುವ ಸೊ ಅವು ಮತ್ತೆ ಒಪ್ಪುಂಡು ಅವನು ಒಲ್ಪ ಪೊಲೀಸ್ ಅಂತಾರಲ್ಲ ಅವು ಬನ್ಸರ್ಗೆ ಏನು ಆರ್ಸಿ ಮತ್ತೆ ಆಕ್ಚುಲಿ ಅವು ಜೆರಾಕ್ಸ್ ನಮ್ಮ ಫಸ್ಟ್ ಸಬ್ಮಿಟ್ ಮಲ್ಪ ಒಡೆಗ್ ಆಫೀಸ್ ಅಕುಲಿ ಏನಲ್ಪ ರೈತ ಡೀಟೇಲ್ಸ್ ಪೂರ ಅವೇನ್ ಬನ್ಸರ್ಡ್ ಒಂದು ಮಲ್ಪ ನಮ್ಮ ಕೊರ್ಪೇರ್ ಪರ್ಮಿಟ್ ಕೊರ್ಪೇರ್ ಓಕೆ ಓಕೆ ಭೂಟಾನ್ ಎಂಚ ಬಂಡ ಭೂಟಾನ್ ಮೇನ್ ನೀರು ರೂಮ್ಸ್ ಪ್ರೀ ಬುಕ್ ಮಾಡ್ಬೋದು ಪಂಡ ಇರಗ ಈತ ಈರ ಭೂಟಾನ್ ಎಂಟ್ರ ಒಂದಿಲ್ಲ ಬಂಡ ಈರು ಓಲ್ಡ್ ಸ್ಟೇ ಅಪ್ಪರ್ ಏಜಿನ ಸ್ಟೇ ಅಪ್ಪರ್ ಅಂದು ಅವೊಂಜಿ ಇರು ಅಲ್ತ ಬುಕ್ಕಿಂಗ್ ಮಲ್ಪದು ಅಲ್ತ ಬುಕ್ಕಿಂಗ್ ರಿಸಿಪ್ಟ್ ಇರು ಜೆರಾಕ್ಸ್ ಹೊಸ ನೋಡಿ ಎಡ ಬೋರ್ಡ್ ಅದು ಸಾಫ್ಟ್ ಕಾಪಿ ಫೋಟೋ ಕಾಪಿ ಬೋರ್ಡ್ ಎಸ್ ನನ್ನ ಒಂದು ಪಾತ್ರೋಡು ಒಂದು ಸೈಕಲ್ ಯಾತ್ರೆ ನಮ್ಮ ಊರು ದಾರ್ತಿಕ್ಕಿದ್ದಾರೆ ಅದ್ರ ಬಗ್ಗೆ ಅಂತ ಕೇಳೋಡು ಒಂದು ಎಲ್ಲಿಯ ಬ್ರೇಕ್ ತಂದು ಕೊಡಾರ ಬರ್ ಮತ್ತೊಮ್ಮೆ ಸ್ವಾಗತ ಕುಡರ ನಿಖಿಲಿನ ಇದಕ್ಕೊಂದೊಂದು ಲೆಂಕ್ಲೊಟ್ಟಿಗೆ 2 ಜನ ಬೈಕ್ ಸಾಹಸ ಯಾತ್ರಿಗಳು ಮೂಜಿ ದೇಶ ಅಂತರ್ದೇಶೀಯ ಯಾತ್ರೆ ಬಂತದ ಬೈದರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಎಸ್ ನಿಖಿಲು ಅವೇ ಪೋಂದು ಪುನಗ ನಮ್ಮ ಒಂದು ಸೈಕಲ್ ಯಾತ್ರಿ ನಿಖಿಲಿಗೆ ಒಂದು ಎದುರು ತಿಕ್ಕುವೇರು ಆರು ಊರ್ದಾರ ಪನ್ಪಾರು ನಿಖಿಲ ಮಸ್ತ್ ಖುಷಿ ಆಪಣಪ್ಪಗ ಆರು ತುಳುಟು ಪಾತಿರ್ ಬರ ನಿಖಿಲು ಅಲ್ಲ ಅಂಚೆ ಮಾಡಿ ಅವು ಎಂಗ್ಲಲ್ಲಿ ಗೊತ್ತಿದೆ ಆಕ್ಚುಲಿ ಆರೆ ತೂರಿತ್ತೇನೆ ಫೇಸ್ಬುಕ್ ಪೋಸ್ಟ್ ಮಾತ ಕನ್ಯಾಕುಮಾರಿ ಬಂದಿನ ಸೊ ಮುಂಬೈ ಪಿರಾಡುತ್ತೆ ಯಾನ್ ಎದುರು ಪೋನಾಗ ಈಗಲು ಲುಂಬಿನ ಹಿಡಿದು ಪೋಕ್ರ ಪೋನಾಗ ಎಂಕೊಂಜಿ ಲೆಫ್ಟ್ ಸೈಡ್ ಇಂಡಿಯಾದ ಫ್ಲಾಗ್ ತುಯಿಲ ಕಂಡು ನೇಪಾಳ ಎಂಟರ್ ಆದ ಎಂಕುಲು ನೇಪಾಳ ಎಂಟರ್ ಮಸ್ತ್ ದುಂಪೋತ
ಸೈಕಲ್ ಒಂದು ಇಂಡಿಯಾದ ಫ್ಲಾಗ್ ತುಲಕಂಡ ಯಾಕೆ ನಾವು ಪಾತ್ರಗ ಉಂತಾಯ ಉಂತನಾಗ ಕಲ್ಕೊಂದಿಲ್ಲ ತುಳುಗಳು ಅನ್ನೇ ನಮಸ್ತೆ ಅಂತ ಕಲ್ಕೊಂದಿಲ್ಲ ಎಂಕ ಪನಿ ಅದು ಏರ್ದು ಬೊಕ್ಕದ ಅರ ಮೋನೆ ಪಂಡ ಅದೇನ ಉನ್ಮಲ್ತಿ ಅಬ್ಸರ್ವ್ ಮಾಡ್ತಿದ್ದಿ ವೈಟ್ ಲಾಸ್ಟ್ ಪೋಸ್ಟ್ ಬೊಕ್ಕ ಗುರ್ತಾನೆ ಬೊಕ್ಕ ಹೋತಾನೆ ಮೇರ ಇಂಚನ್ ಸೊ ಅಲ್ಪ ಮೀಟ್ ಅದು ಕೂಡ ಎಂಕುಲು ಅಲ್ತ್ರ ಪೋಕ್ರ ಅಲ್ತ್ರ ಒಂಜಿ 60 ಕಿಲೋಮೀಟರ್ಸ್ ಇರ್ತದೆ ಸೊ ಮೇರೆ 2 ದಿನ ಮುರ್ದು ಕೂಡ ಪೋಕ್ರ ಬರ್ತೇವೆ ಎಂಗ 3 ದಿನ ಅಷ್ಟೇ ಆದಿತ್ತ ಸೊ ಅವ್ರು ಬತ್ತೆ ಎಂಗಲ ಒಟ್ಟು ಪೋಕ್ರ ನಿಕುಲು 3 ದಿನ ಇರ್ತಾರೆ 6 1 ದಿನ ಬೊಕ್ಕ 2 ದಿನ ಬೊಕ್ಕ ಆಗ್ತದೆ ಎಂಗಲ ಅಷ್ಟೇ ಅವರು ಸೊ ಅವ್ರು ಎಂಕಲ ಒಟ್ಟಿಗೆ ತಿರ್ಗೊಂಡು ಭಾರಿ ಕಷ್ಟ ಆಪುಜ ದಾಯ ಪಂಡ ಗುಡ್ಡ ಪ್ರದೇಶನ ಪೋಡು ಸೈಕಲ್ ಜಾಸ್ತಿ ತೊರ್ಪೆರಲ ಸಾಧ್ಯ ಇಜ್ಜೆ ನಡತೊಂದೆ ಪೋಡು 10 ಕಿಲೋಮೀಟರ್ ನಡತೊಂದೆ ಪೋತ್ತೀರ ಅಣ್ಣ ಅವು ಗೇರ್ದ ಸೈಕಲ್ ನಮ್ಮ ಅವು ಎಂಕಂತ ಒಂದು ಮಸ್ತ್ ಬಂಗೊಂಡು ಅರೆಗಂತೂ 4 ತಿಂಗಳು ಆತನ 4 ತಿಂಗಳು ಆತನ ಎಂಗಲ್ ದಿಕ್ಕನ 4 ತಿಂಗಳು ಇತ್ತ 5 ತಿಂಗಳು ಆಗುತ್ತಂಡು ಇತ ಬೋಲಿರ್ ಇತ್ತ ಯಾರು ಅರೆಕ ಕೋಡಚು ಪ್ರಾಬ್ಲಮ್ ಅಣ್ಣ ಆಕ್ಚುಲಿ ಸೊ ಉಮ್ಮೆ ಪೋನಾಗಲ್ಲ ಎಂಕಲ್ ಎಂಟರ್ ಚೂರು ಬೂಟ್ ಅನ್ನ ಪ್ರಾಬ್ಲಮ್ ಆಗ್ತದೆ ಎನ್ನ ಅವಾಗ ಇಂಡಿಯಾದ ಫ್ಲಾಗ್ ಇತ್ತು ಬೈಕ್ ಉಮ್ಮೆ ಯಾ ಫಸ್ಟ್ ಎಂಟರ್ ಆದಿತ್ತೆ ಸೊ ಉಮ್ಮೆ ಎಂಟರ್ ಅನ್ನಾಗ ಉಮ್ಮೆ ಉಂತದ ಫ್ಲಾಗ್ ದೆಪ್ಪ ಅವು ಫ್ಲಾಗ್ ದೆಪ್ಪ ಅವು ಇಂಡಿಪೆಂಡೆನ್ಸ್ ಡೇ ತ ದುಮ್ನಾನಿ ನೇಪಾಳ ಒಳ್ಳೆ ದೆಪ್ಪದರ ನೇಪಾಳ ಭೂತಾನ್ ಮಾತ್ರ ಸೊ ಉಮ್ಮೆ ಕೋಡ ಎಂಟರ್ ಅನ್ನ ಉಮ್ಮೆ ಲಂಚಿನಿ ಮಲ್ತಿರ್ಗೆ ಉಮ್ಮೆ ಅಂತೆ ಪಂಡ ಇಂಡಿಯನ್ ಸ್ಪೈಲಕ ಅಂಚೆ ಮಾತ ಪಂಡಿರೆ ಪಂಡ ಅಂತೆ ಉನ್ಮ ಸೈಕಲ್ ಇಂಚ ಪುದರನ ಅರ್ನಪ ಶ್ರವಣ್ ಕುಮಾರ್ ಕುಡ್ಲದಾರೆ ಹಾ ಸೊ ಅಲ್ಪ ಫ್ಲಾಗ್ ದೆಪ್ಪನ ಫ್ಲಾಗ್ ಪರಿಂಡಿಗೆ ಸೊ ಉಮ್ಮೆಗು ಅಂತ ಸೆಂಟಿಮೆಂಟ್ ಜಾಸ್ತಿ ಇತ್ತು ಸಾಯಲ್ ಒಂದು ಬೆಚ್ಚೆ ಬೊಕ್ಕ ಅಲ್ತ ಪೊಲೀಸ್ ಇಮಿಗ್ರೇಷನ್ ತೀಕೊಂಡಾರೆ ಈಗ ನಮ್ಮ ಇಂಡಿಯಾ ಪುಂದೆತ ಆರ್ಮಿದ ಥ್ರೂಟು ಇಮಿಗ್ರೇಷನ್ ತೀಕೊಂಡು ಆ ದುಂಪೋದ ಪೋನಾಗ ಒಂಜಿ ಪೊಲೀಸ್ ಉಂತಾಯಿರಿಗೆ ಉಂತಾದ ಸೈಕಲ್ ಬುಡ್ರೆಜ್ಜಿ ಉಂದೆಟ್ಟು ಪೋಡು ಆ್ಯಕ್ಚುಲಿ ಅಕುಲ್ ದಾದನ ಒಂಜಿ ಸಿವಿಲಿಯನ್ಸ್ ದೇಕ ನಮ್ಮ ಪಿದ ಹಿಡ್ದು ಬೈದಿನಕುಲು ಅಂಚೆ ಇನ್ನೊಂದು ಮಲ್ತೀರು ಪ್ಲಸ್ ಕುಡೊಂಜಿ ಪೊಲೀಸ್ ದೈ ಉಂತದ್ದು ಪೂರ ಡ್ರೆಸ್ ಪೂರ ಗೆತ್ತದು ಚೆಕ್ ಪೂರ ಬೊಕ್ಕ ಇಂಡಿಯಾದ ಬಗ್ಗೆ ಚೂರು ದಾದನ ಬೇತೆ ತರದ ಪಾತೇರಿ ಐ ಕಾರ್ಯಕ್ಕೆ ಬೆಚ್ಚ ನಾವು ಇಮಿಗ್ರೇಷನ್ ಆಫೀಸ್ ಬೋದು ಅವರು ಇತ್ತಿನ ಪೂರ ಕ್ಯಾನ್ಸಲ್ ಮಲ್ಪದು ಸೀದಾ ಪಿದೆ ಬರ್ತೀರಿ ನಮ್ಮ ದೇಶಗೂ ನಮ್ಮ ದಾಯ ಪೋಡ ಅಡೆಗಂದು ಬಂದು ರಿಟರ್ನ್ ಬೈದಾರ ಇತ್ತೆ ಅಲ್ಲಿ ಬಾರ್ಡರ್ ಕೊಂಡ್ಲೇರು ಗೋವಾಟಿ ಬಂದಿಲ್ಲ ಗುವಾಹಟಿ ಆಸಾಂ ಬಂದಿಲ್ಲ ಭೂತಾನ್ದ ಟೂರ್ನ ಯಾರು ಕ್ಯಾನ್ಸಲ್ ಗೋವಾಟಿ ಬಂದಿಲ್ಲ ಗುವಾಹಟಿ ಬರೋದಿಲ್ಲ ಸೊ ನಾನು 10-15 ದಿನ ಸೇವ್ ಮಾಡಲ್ಪ ಜಿನ ಬೂಟಂಡಿ ದಿನ 10-15 ದಿನ ಅವಲಿತ್ತಿದ್ದಾರೆ ಪಂಡ ಓಲ ಬೈಕ್ ದಕ್ಲೇನು ತೂನಾಗ ಆಕ್ಲೆಗ್ ಒಂಥರ ಬೈಕ್ ಒಂಥರ ಸಫಿಸ್ಟಿಕೇಟೆಡ್ ಪಂಡ ಅಕ್ಲು ಎಂಚೆ ಎನ್ನೀರ್ ಗೊತ್ತು ಸರ್ ಮೆಕ್ಕುಲು ಒಂಚೂರು ಹೈ ಸ್ಟ್ಯಾಂಡರ್ಡ್ ಮೆಕ್ಕಡ ಕಾಸು ಉಂಟು ಅವ್ಲು ಪಂಡ ಆಕ್ಚುಲಿ ಕಾಸ್ಟ್ಲಿ ಅವ್ಲು ಫುಲ್ ಇರೇ ಹೋಟೆಲ್ಸ್ಲ 4,000-5,000 3 ಸ್ಟಾರ್ 4 ಸ್ಟಾರ್ ಹೋಟೆಲ್ಸ್ ಕಮ್ಮಿಗಿಜ್ಜ ಇಟ್ಟಿಡು ಮಲ್ಲನೆ ಆಕ್ಚುಲಿ ಅಕ್ಕುಲಿ ಏನೊಂದು ಈ ಟ್ರೇಡಿಂಗ್ ಟೈಪ್ ಮೆಕ್ಕುಲ್ ಪೋದು ಓಲ ಉಂತುವೇರು ಒಲ್ಪರ ಉಂತುವೇರು ಅಂಚೆ ಒಲ್ಲ ಕ್ಲಿಕ್ ಆ ಟೈಪ್ ಅದು ಪೋಡು ಒಲ್ಲ ಅರೇನು ಉಲೈ ಬಿಡುಜ ಪ್ಲಸ್ ಇಂಕುಲು ಅಂಡ ಪಾಸ್ಪೋರ್ಟ್ ಪೋದು ಪಂಚಿಂಗ್ ಮಲ್ತೀನಿ ಆರು ಖಾಲಿ ID ಪಾಸ್ ಹೋಗ್ತೀನಿ ID ಪಾಸ್ ಓಪಿನ್ ಮಾಡಿ ಅವ್ರು ಲೇಬರ್ಸ್ನಾಗ ಮಾತ್ರ ID ಪಾಸ್ ಒಂದು ಅವ್ರು ವರ್ಕ್ ಮಾಡ್ಬೋದು ನಮ್ಮ ಇಂಡಿಯಾದ ಹೋಗ್ಪೇರು ಲೇಬರ್ಸ್ನಾಗ ಸುಮಾರು ಹೋಗ್ಪೇರು ಎಂಗಲಿ ಇಮಿಗ್ರೇಷನ್ ಆನಾಗಲ ಸುಮಾರು ಜನ ತೆಗಿದಾರೆ ಆ ರೀತಿ ದಾರೇನು ತೂತೇರು ಅವ್ರು ಲೋ ಒಂದು ಲೋ ಗ್ರೇಡ್ ದೆಕ್ಕ ಅಂಚೆ ಒಂಚೂರು ಅರಿಗಂತ ಪ್ರಾಬ್ಲಮ್ ಆತ ನಾವು ಸೊ ಆರತ್ತೆ ಪಿರವರೊಂದುಲ್ಲೇರು ಒಂದು ಮಲ್ಲ ಐತೆ ಆರ್ ಬಕಾವಿಂದಲ ನುಮಂತರ ಫೇಸ್ಬುಕ್ ಪಾಡ್ತಿದ್ದೆ ಟ್ವೀಟ್ ಮಂದಿರು ಸೊ ಮಸ್ತ್ ಉಂತಿಗೊಂದು ರೆಸ್ಪಾನ್ಸ್ ಪಂಡ ಮಸ್ತ್ ಜನ ಶೇರ್ ಮಾಡ್ತಾರೆ ಬೈಕರ್ಸ್ ನಮ್ಮಲು ಸೊ ಇತ್ತೆಲ್ಲ ಫೋನ್ ಮಾಡ್ತಾರೆ ಕಾರ್ ಕಾಂಡೆ ಮಲ್ದಿರ್ತಾರೆ ಡಿಪಾರ್ಟ್ಮೆಂಟ್ ವೈಸ್ ದಾದಲ್ಲ ಊದಲ ತೊಂದರೆ ಸೊ ಬನ್ನಾಗ ಆ ಒಂಜಿ ಬಹುಶಃ ಒಂಜಿ ಇಮೋಷನಲ್ ಫೀಲ್ ತಿಕ್ಕಿನ ಜನಕ್ಲೆಗ್ಲ ಅಂಚನೆ ಅಂಚ ಒಂಜಿ ಆಂಡತ ಅನ್ನೋರ್ನ ಒಂಜಿ ಓಕೆ ಈ ಟೂರ್ ಬಂತೊಂದು ಪೋಪಿನ ಟೈಮ್ ನಿಕ್ಲು ಮೂಜಿ ದೇಶ ಉಂತು ಯಾರು ಒಂತೆ ನೇಪಾಲ್ ಎಂಚ ತೋಜು ನೇಪಾಲ್ ಎಂಚ ಬಂಡ ರೋಡ್ಸ್ ಪೂರ ಓಕೆ ಉಂಡು ಅಣ್ಣ ಜನಕ್ಕೂ ಬಾರಿ ಎಟ್ಟೆ ಅಲ್ತ ಫುಡ್ ಆಯ್ಕೆ ಸೆಟ್ ಆತ ಎಂಕೊಂತ ಸೆಟ್ ಬಂಡ ಅಲ್ಪ ಹೇಸ್ಟ್ ಉಂದೆ ಬೀಫ್ ಬಫ್ ಪಂಡ ಬಫೆಲೋ ಮೀಟ್ ಸೊ ಓಕೆ ನಮ್ಮೊಟ್ಟಿಗೆ ಬಹುಶಃ ಸೈಕಲ್ ದಾರುಲ್ ಶ್ರವಣ್ ಕುಮಾರ್ ನಮಸ್ಕಾರ ಶ್ರವಣ್ ಕುಮಾರ್ ರೇ ನಮಸ್ತೆ ಏನ್ ಚೊಲ್ಲರು ಇತ್ತ ಒಲ್ಪಲ್ಲರು ಶ್ರವಣ್ ಯಾರು ವೆಸ್ಟ್ ಬೆಂಗಾಲ್ ಅಸ್ಸಾಂ ಸೈಡ್ ಭೂತಾನ್ ಟ್ರಿಪ್ ಕ್ಯಾನ್ಸಲ್ ಭೂತಾನ್ ಈತೆ ಆಕ್ಚುಲಿ ದಾದ ಏನಿ ಅವು ಎಂಚಿನೆ ದಾದ ಇನ್ಸಿಡೆಂಟ್ ಅವು ಎಂಟ್ರಿ ಬಂತೆ ಎಂಟ್ರಿ ಬಂದಾಗ ಪೊಲೀಸ್ ಫಸ್ಟ್ ಫ್ಲಾಗ್ ದೆಪ್ಪೆ ವೈಟ್ ದೆಪ್ಪೆ ಅವಂತೆ ಪಕ್ಕ ಅಲ್ಪ ಎಂಗೊಕ್ಕ ದೆಪ್ಪೆ ನಿನ್ನೆ ಬೊಕ್ಕ ಉಲೈ ಪೋದು ಪಾಡು ಅಕುಲ್ ದಾಯಿಗ ಅವು ಅಂಚ ಒಯ್ತು ದಾಯ ದೆತ್ತಿನಿ
ಆ ವರ್ಷದ ಮಸ್ತ್ ಆಗ್ತದೆ ಬೈಕರ್ ಮತ್ತೆ ಮಸ್ತ್ ಅಂತ ದೆಪ್ಪದು ನಮ್ಮ ಇಂಡಿಪೆಂಡೆನ್ಸ್ ಇಲ್ಲ August 15th ಇಲ್ಲ ಒಂದು ವೆಹಿಕಲ್ ರೈಟ್ ಅಂತದೆ ಫ್ಲಾಗ್ ಹಾಂ ಆಯ್ತಾ ಪೂರ ದೆಪ್ಪದೆ ಲಡಾಯಿ ಲಾಗ್ತದೆ ಬಾರ್ಡರ್ ಓಕೆ ಐದು ಪಕ್ಕ ದಾದಾಂಡು ಅಲ್ಪ ದೆಪ್ಪಿನ ಆಗೋಕ್ಕ ನೆಕ್ಸ್ಟ್ ಏನು ಎದುರು ಮೂವ್ ಆನಾಗ ಅವ್ರಿಗೆ ಪೊಲೀಸ್ ಟೈಮ್ ಉಂಟಾಯ್ ಹ್ಞೂ ಅಂತ ಬಂದೆ ಸ್ವಲ್ಪ ಸೈಕ್ಲಿಂಗ್ ಮಾಡ್ತಾರೆ ನಡ್ಕೊಂಬೋಲ್ಲ ಹಾಂ ಐತೆ ಏನಂತ ಆರ್ಗ್ಯುಮೆಂಟ್ ಆಯ್ಡ ಹಾಂ అయితే ఉల్లెడ తొంపోయి ఒట్రసి చెకింగ్ ಮಾಡ್ತೀರಾ ಐದು ಬೊಕ್ಕನ್ ಆಯ ಬೊಕ್ಕ ದಾಲ್ ಸಿಕ್ಕಿದೆ ಹ್ಞೂ ಐದು ಬೊಕ್ಕನ್ ಇನ್ನ ಇಮಿಗ್ರೇಷನ್ ಆಫೀಸ್ ಮತ್ತೆ ಹಾಂ ಅಲ್ಪ ಪೋನೆ ಅಕ್ಕಲು ಶುರು ಮಾಡ್ತೇವೆ ಕೂಡ ಅಕ್ಕಲು ಬಂದಾದ ಬಂದ ಪಾಸ್ಪೋರ್ಟ್ ಕೇಂದ್ರ ಆಕ್ಚುಲಿ ಅಲ್ಪ ಪಾಸ್ಪೋರ್ಟ್ ಕೊಡ್ತು ಹ್ಞೂ ನಾನು ಬಂದೆ ಇಂಗ್ಲಿಷ್ ಪಾಸ್ಪೋರ್ಟ್ ಕೊಡ್ತಿ ಫ್ರೆಂಡ್ಲಿ ನೇಷನ್ ಅಷ್ಟೇ ಹ್ಞೂ ಈಗ ಭೂತಾನ್ ಪಾಸ್ಪೋರ್ಟ್ ಕೊಡ್ತಿ ಈಗ ನಿಕ್ಲೆ ರೂಲ್ಸ್ ಇದೆ ಒಂದು ಐ ಕಾಪಿ ಪಂಡೆ ಬೆಟ್ಟು ಇಂಕ್ಲಿದ ಚೀಪ್ ಉಂಟು ನಾನು ಹಾಂ ಒಕ್ಕ ಶುರು ಮಾಡ್ತಾರೆ ಇನ್ಸೆಂಟ್ ಮಾಡ್ತಾರೆ ನಿಖಿಲ್ ಇಂಡಿಯಾ ಗಟ್ಟು ಭೂತಾನ್ ದಯಪಂಡ ಇಂಗ್ಲಿ ಒಟ್ರಸ್ ಕಾಸ್ಟ್ಲಿ ಕಂಟ್ರಿ ನಿಖಿಲ್ ಬಜೆಟ್ ಮಾತ್ರ ಪತ್ತೊಂದು ಬಲ್ಲೆ ಪಂಡ ಎಂಡದಾದ ಪಂಡ ಹೋಟೆಲ್ ಬುಕಿಂಗ್ ಮಾಡ್ಬೋದು ಸೊ ಏನು ಹೋಟೆಲ್ ಬುಕಿಂಗ್ ಇತ್ತಿನ ಸಿಕ್ತಿಲ್ಲ ಅಕ್ಕಲ ಬ್ರೋಕರ್ ನಾಕು ಅಕ್ಕಲ ಪಿದೆ ಪೂರ ಬ್ರೋಕರ್ ನಾಕು ಅಕ್ಕಲ ಪಂಡ ಇರೇಗಿ ನೀವೇ ಬುಕ್ ಮಾಡ್ಕೊಪ್ಪ ಸಿಕ್ತದು ಕೊಟ್ಟು ನೀ ಪೋಡ ಈತ ಬುಕಿಂಗ್ ಮಾಡ್ಬೋದು ಐಕೆ ಪಂಡ ಎಂದ ಇತ್ತು ಎಲ್ಲ ಕಾಸಿತ್ತು ಆಲ್ರೆಡಿ ಮಂದೆ ಐದು ಶುರು ಮಾಡ್ತಾರೆ ಇಂಡಿಯಾ ಗಂಟೆ ಇಂಚೆ ಪೂರ ಪಂಡ ಐಕೆ ಬೆಚ್ಚ ಅక్కడ ಪರ್ಮಿಟ್ ಕೊರಿಯರ್ ಬೊಕ್ಕ ಯಾವ್ದನ್ನೆಲ್ಲ ಮಂತ್ ಕೊರಿಯರ್ 2 ಜನ ಕರ್ನಾಟಕದ ಪೊಲೀಸ್ ಅದನ್ನ ಹೋಟೆಲ್ ಬುಕಿಂಗ್ ಕನ್ಸಿಡರ್ ಮಂತ್ ಇಂಕ ಆನಕ್ಲೊಟ್ಟಿಗೆ ಹೋಗಂದು ಒಂದು ಮಂತ್ ಬೊಕ್ಕ ಹಿಂಗ್ ಕನ್ಫರ್ಮೇಶನ್ ಕೊರಿಯರ್ ಪಂಡ ಸೈಕ್ಲಿಂಗ್ ಮಂತ್ಕೊಳ್ಳಿ ಇದ್ದ ಅದು ಒರಿಯರ್ ಯೋಜನೆ ರೂಲ್ಸ್ ಕೊನಂಗಿಲ್ಲ ಐ ಒಟ್ರ ಇನ್ಸೆಂಟ್ ಮಾಡ್ತಾರೆ ಈಗ ಪರ್ಮಿಟ್ ಸಿಕ್ಕಿ ಹೋಗಿ ಅಂಬಣ್ಣೆ ಅಂಬಂದು ಈಗ ಎಂಟ್ಲೆ ಕಂಟ್ರಿ ರೆಸ್ಪೆಕ್ಟ್ ಕೊಡ್ತೀನಿ ಮತ್ತೆ ನಲ್ಪದ ಎಕ್ಸಿಟ್ ಮಾಡ್ತಾರೆ ಒಟ್ರ ಸಿಕ್ಕಾರೆ ಸೊ ದೇಶದ ಬಾವುಟನ್ನು ಪರ್ಪನ ನಮ್ಮ ಧ್ವಜ ಪರ್ಪನಗಿರಿ ಕೋಪ ಆತನು ಹೌದು ಯಾರು ಈಸು ಜರ್ನಿ ಇದೆ ಏನು ಫ್ಲಾಗ್ ಇರ್ತದೆ ಒಟ್ಟಿಗೆ ഞാൻ അല്പം യുദ്ധന്റെ പോകും നയിക്കാൻ ക്യാൻസൽ ಬ್ಯಾಚಕ್ಲೆಲ್ಲ ಬಂದರೆ ಅಲ್ಪ ಬೈಕರ್ ಪೂರ ನೆರಂದಿತ್ತು ಬೈಕರ್ ಹಂಚಿನ ಡೆಲ್ಲಿ ಬಗ್ಗೆ ಪೂರ ಬರ್ತಿತ್ತು ಅದನ್ನ ಪೂರ ಲೈನ್ ಬೈ ಲೈನ್ ಉಂಟ ಪೂರ ನಾವು ಬೆಟ್ಟಲ್ಲಿ ಸೊ ಇನ್ನೊಂದು ಪ್ರೊಟೆಸ್ಟ್ ಅಲ್ಲ ಅಲ್ಪ ಇನ್ನೊಂದು ಪ್ರೊಟೆಸ್ಟ್ ಅಂಡ್ ಅಲ್ಪ ಬಾವುಟನ್ ಬರ್ತೀನಿ ಅದೇ ಬಟ್ ದಾನ ಮಂತನ ಇದು ಅವರ ಪಿಟೈ ಬೈ ಯಾಕೋರ ಪಿಟೈ ಬೈ ನಿಂಗೆ ಪೋಡಿಗೆ ಅಂತ ಮಕ್ಕಳ ಒಟ್ರಾಚಿ ರೂಲ್ಸ್ ಉಂಟಲ್ಲ ಅಂಚು ಕೋಯರಿ ಗಿಂಚು ಕೋಯರಿ ಅಲ್ಪ ಬೊಕ್ಕ ಫಸ್ಟ್ ಏನು ಸೈಕ್ಲಿಂಗ್ ಡ್ರೆಸ್ ಇತ್ತೆ ಪಕ್ಕ ಫಸ್ಟ್ ಪಂಡೇರು ಈದಾದ ಒಂದು ಡ್ರೆಸ್ ಪಾರ್ದು ಬೈದಾರೆ ಪ್ಯಾಂಟ್ ಪಾರ್ಲಿ ಪಕ್ಕ ಪ್ಯಾಂಟ್ ಪಾರ್ದಿನ ಕಲ್ಪುಲ್ಲ ಅಂತ ಚೆಕಿಂಗ್ ಒಂದು ಪ್ಯಾಂಟ್ ಜಾಸ್ತಿ ಅಂತ ಆಕಲ ಒಟ್ರಾಚಿ ಒಂಥರ ಮರಳು ಮೆಂಟಾಲಿಟಿ ಅದನ್ನ ಕೋಪ ಬರ್ತದೆ ನಕಲು ನಮ್ಮ ದೇಶ ಒಂದು ಮಂತ್ರಿ ಗಾಯಬಹುದು ನಕಲಿನ ಕಂಟ್ರಿ ಆತದಾಲ ತೂಪಿನಾತದಾಲ ಇದ್ದಲ್ಪ ಸರಿಯಾಂಡವು ಅಂಚಿನಕ್ಲಿಗೆ ಇರು ಅಂಚಂದು ತುಷ್ಪಾಯಿನ ಎಡ್ಡೆ ಅಂಡಿ ಜಿಂದಾಂಡ ಆ ತೊಂದರೆ ಮಕ್ಳು ದಾದ ಮಂತ್ರಲ್ಲ ಮಕ್ಕಳು ಸೈಸೋನಿ ಇರಂದ ಆಪು ಈರಂಚ ಮಂತಿನೇಟ ನನ್ನ ದುಂಬು ಇರ ಪಿರಾವಡಿ ಏರು ಹೋಂದು ಪೆದುಲೆ ಆಯ್ಗಳ ಹೆಲ್ಪ್ ಆಪು ಆತೆ ಬಕ ನಮ್ಮ ದೇಶದ ಮಿತ್ತು ನಮ್ಮ ದೇಶದ ಜನಕ್ಕಳು ಅಂಚತ್ತೊಂದು ಪನ್ಪಿನ ನಮಗೆ ಗೊತ್ತು ಮಂತಿಲ್ಲ ಕಾಪು ನಕ್ಲಿಗೆ ಗುಡ್ ಇತ್ತೆ ಶ್ರವಣ್ರೆ ನೆಕ್ಸ್ಟ್ ದಾದ ಇರ್ನ ಪ್ಲಾನ್ ಓಡಿಗೆ ಪೋಂದುಲ್ಲ ಇರುತ್ತೆ ನೆಕ್ಸ್ಟ್ ನೆಕ್ಸ್ಟ್ ಒಂದು ಅರುಣಾಚಲ್ ನಾಗಾಲ್ಯಾಂಡ್ ಮೇಘಾಲಯ ಅಲ್ಪಡ್ದೇನು ಈಸ್ಟ್ ವೆಸ್ಟ್ ಬರ್ತೀವಿ ಸೈಕಲ್ಡ್ ಇರು ಸೈಕಲ್ಡ್ ಆ ಗುಡ್ಡೆ ಮತ್ತೆ ಏರೊಂದು ಎಂಚ ಬರ್ತಾರೆ ಆಶ್ಚರ್ಯ ಪ್ಯಾಷನ್ ಸೈಕ್ಲಿಂಗ್ ಕನ್ಯಾಕುಮಾರಿ ಹಿಡಿದು ಕಾಶ್ಮೀರ ಪೋಯರತೆ ಕನ್ಯಾಕುಮಾರಿ ಹಿಡಿದು ಕಾಶ್ಮೀರ ಪೋಯರು ಅಷ್ಟೇ ಕನ್ಯಾಕುಮಾರಿ ಸ್ಟಾರ್ಟ್ ಬಂದೆ ಇತ್ತೇನು ಕೋಹಿಮಾಗ್ ಹೋಗ್ತದೆ ಕೋಹಿಮಾಗ್ ಕಚ್ಚಿಗೆ ಬರ್ತದೆ ಕಚ್ಚಿಗೆ ಕನ್ಯಾಕುಮಾರಿ ನೇಪಾಳ ಪೋಯರು ನೇಪಾಳ ಪೋದು ಬರ್ತಾರತೆ ನೇಪಾಳ ಪೋದು ಬರ್ತಾರೆ ಸೊ ನೇಪಾಳ ಇಡೀ ಸೈಕಲ್ ಡೇ ಬರ್ತದೆ ಇತ್ತೆ ಭೂತಾನ್ ಪೋಡಿತ್ತಿನಾರು ಭೂತಾನ್ ಪೋವಂದೆ ಅಲ್ತರದೆ ಗುವಾಹಟಿ ಬರ್ತದೆ ವೆಸ್ಟ್ ಬೆಂಗಾಲ್ ಬರೋದಿಲ್ಲ ನಾಗಾಲ್ಯಾಂಡ್ ಪೋಂದುಲ್ಲಾರು ಸೊ ಓಕೆ ಆಕ್ಚುಲಿ ಪನ್ಪಿಲಕ ಮೇಘಾಲಯ ಮತ್ತು ಜೋರ್ ಬರ್ಸಬಾರ ಒಂದು ಪನ್ಪಿನ ಸುದ್ದಿ ಎಂಚುಂಡು ಎಸ್ ಒಟ್ಟಿಗೆ ಸಚಿನ್ ಪಕ್ಕ ಅಭಿಷೇಕ್ ಉಳ್ಳೇರು ನಮಸ್ತೆ ಕೇಶವಣ್ಣ ಸೈಕಲ್ ಮಾಮು ಹೌದಾದ ಕೇಶವಣ್ಣ ಇರ್ನ ಪುದರ್ ಶ್ರವಣ ತೆವದ ಕೇಶವಣ್ಣ ಅಂತ ಅನ್ಪಿನಾರು ಆವಡ ರಡ್ಡು ಪೂಜೆ ದಿನ ಒಂದು 2 ಸಲ ಒಟ್ಟಿಗೆ ತಿಕ್ಕೇರತೆ ಎಂಚ ಉಂಡು ಶ್ರವಣ ಇರೆಗ್ ಸಪೋರ್ಟ್ ಅಲ್ಪ ಜನಕಲ್ನ ವಾಲ್ಟ್ ಜನಕ್ಕೂ ಲೆಕ್ಕ ಸಪೋರ್ಟ್ ಮಾಡ್ತಾರೆ ಮಧ್ಯಾಹ್ನ ಹೆಲ್ಪ್ ಮಾಡ್ತಾರೆ ಡೈಲಿ ಇತ್ತ ಇಂಕ ಐಂದಿನ ಒಂದು ಗೆಸ್ಟ್ ಅವ್ರಿಗಿಲ್ಲ ಇಂಕ ₹1 ಎತ್ತೊಂದು ಮಧ್ಯಾಹ್ನ ಹೆಲ್ಪ್ ಮಾಡ್ತಾರೆ
ಮಸ್ತ್ ಜನ ಉಂಡು ಪ್ರತಿ ದಿನಕ್ಕೂ ಒಂಜಿ ಸಾಧಾರಣ 8 ಕಿಲೋಮೀಟರ್ ಹೋಗ್ಪಾರ ಸೈಕಲ್ಡ್ ಫ್ಲಾಟ್ ರೋಡ್ ಇತ್ತು 100 ಮಿಕ್ಸ್ ಮಾಡ್ಕೋ ಅದೇ ಗುಡ್ಡೆ ಪುರ ಇತ್ತು 50-60 ಅಂತ ಒಂದು 50 ಕಿಲೋಮೀಟರ್ ಆಂಡ ಇರಿಗೆ ಆತೇದ ನಡುಟು ಒಂಜಿ ಉಂತರೆ ಬೋಡಾಪಿನ ಜಾಗ ತಿಕ್ಕೊಡತ್ತ ಅದು ತಿಕ್ಕೊಂಡು ಇಚ್ಚಿನ ಟೆಂಟ್ ಉಂಡೆ ಟೆಂಟ್ ಮಾತೊಂಡೆ ಫುಡ್ ಮಾತ 11 ಉಪ್ಪಾರು ದೇವಸ್ಥಾನ ಪುರ ಉಂಟರೆ ಜಾಗ ಗೊತ್ತಾಯ್ತು ಅದು ಫುಡ್ ಮಾತ 11 ಉಪ್ಪಾರು ಫುಡ್ ಇತ್ತು ಫುಡ್ ಎಂತ ನೇಪಾಳ ಫುಡ್ ಪುರ ಎಂತ ಲೋಕಲ್ ವಿಲೇಜ್ ಲೆಕ್ಕಲ ಓಕೆ ಈ ರೀತಿ ಇರ್ನ ಊರಿಗೆ ಏಪ ಎತ್ತಾರೆ ಪಿರ ಬರ್ಪಿನಿ ನವೆಂಬರ್ ಫುಲ್ ಕಂಪ್ಲೀಟ್ ಉಂಟು ಊರಿಗೆ ಅಕ್ಟೋಬರ್ ಎಂಡ್ ಬರ್ಪಾರಿ ನವೆಂಬರ್ ಕನ್ಯಾಕುಮಾರಿ ಒಲ್ಪ ಕುಡ್ಲಾಗ ಓಡೆಗೆ ಬರ್ಪಾರಿ ಇದು ಪ್ರಾಪರ್ ಇಂಗ್ಲ ಊರು ಗುರುಪುರ ಕೈಕಂಬದಾರಿ ಇದು ಅತೆ ಗುರುಪುರ ಸವಲ ತುಲೆ ಕೈಕಂಬ ಹತ್ತು ಬಂದ್ಪಾರಿ ಗುರುಪುರ ತುಲೆ ಆತ ಒಂಜಿ ಇರೆಗೆ ಊರದ ಮಿತ್ತ ಒಂಜಿ ಪ್ರೀತಿ ಊರು ಎನ್ನುಂಡಾ ಊರು ಎನ್ನುಂಡಾ ಅಂದ್ ದಸರಾ ದಸರಾ ಅಲ್ಪ ಅಭಿಷೇಕ್ ಏನು ಗರ್ಲ್ ಫ್ರೆಂಡ್ ಎನ್ನುಂಡಾ ಅಂದ್ ಓಕೆ ಶ್ರವಣ್ ಆಲ್ ದ ಬೆಸ್ಟ್ ಅವತ್ತೆ ಜಾಗೃತಿ ಮನ್ಪುಲೆ ಬೊಕ್ಕ ಎಸ್ ಬಹುಶಃ ಇತ್ತನೆ ಆಲ್ರೆಡಿ ಹಾಕ್ಲು ಸಚಿನ್ ಹಾಕ್ಲು ಮತ್ತು ಒಂದು ಯೂಟ್ಯೂಬ್ ಪಾಡ್ದೇನೆ ಎಂಚಿನ ನೋಡಿ ಇರಾಗ ಸಪೋರ್ಟ್ ಮಾಡ್ಕೊಡೋದು ನಾವು ಪಂತಿನ ಬಹುಶಃ ಮಾತಾಡಲು ತೊಗೊಂದುಲ್ಲಿರವು ಸೊ ಆ ಸಪೋರ್ಟ್ಲ ಖಂಡಿತ ತಿಕ್ಕೊಂಡಿರ ಈಗ ಆಲ್ ದ ಬೆಸ್ಟ್ ಗೊತ್ತಿಜ್ಜಿ ಸೈಕಲ್ ಒಂದೇ ತುಂಬ ಇಂಚಿನ ಈತ್ ಮಲ್ಲ ಯಾತ್ರೆ ಮಂದಿರ ಹೆಜ್ಜಾರ ಅಂತ ಗೊತ್ತಿಜ್ಜಿ ಬಟ್ ಸೂಪರ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಎಸ್ ಒಂಜೆಲ್ಲಿಯ ಬ್ರೇಕ್ ತತ್ತ ನೋಡು ಬ್ರೇಕ್ ತಂದು ನೋಡು ಪಕ್ಕ ಕುಡರ ಈ ಸಂವಾದ ಮುಂದೆ ಕುಡರ ಸ್ವಾಗತ ವೆಲ್ಕಮ್ ಒಂದು ಹೊಸ ಗೆಟಪ್ ದಾಲತ್ತು ಹೆಲ್ಮೆಟ್ ಸಚಿನ್ ಹೆಲ್ಮೆಟ್ ಅತೆ ಅಬ್ಬಬ್ಬಬ್ಬ 8 kg ಉಂಡಿ ಎಂದು ಮಸ್ತ್ ಉಂಟು ಒಂದು 5 kg ಉಂಡ ಅದು ಮಾಮೂಲಿ ಹೆಲ್ಮೆಟ್ ಮಾತೊಂಡು ನಮ್ಮ ಆ ಹೆಲ್ಮೆಟ್ಲು ಈತ್ ವೆಯ್ಟ್ ಲೆಪ್ ಅಂದ್ರೆ ನೆಟ್ ದಾದ ಮಾತೊಂಡಿ ಐಟ್ ಪಂಡ ಸೇಫ್ಟಿ ಮಸ್ತ್ ಉಂಡು ಐಟ್ ಬೊಕ್ಕ ಅಂಚಿನ ಆ ಸೈಡ್ ಗೋಪ್ರೋ ಗೋಪ್ರೋ ಸಣ್ಣ ಇಂಟರ್ಕಾಮ್ ಉಂಡು ನೆಟ್ಲ ಒಂದು ಕ್ಯಾಮರಾ ಅತೆ ಕ್ಯಾಮರಾ ಉಂಡು ಐಟ್ ಎಂಕ ಪಾತ್ರ ಇರ್ತದೆ ಇಂಟರ್ಕಾಮ್ ಅವು ಕನ್ವರ್ಸೇಷನ್ ಐಟ್ ರೆಕಾರ್ಡ್ ಆಗುತ್ತದೆ ಅವು ನೆಟ್ ಪಂಡ ಐಟ್ ಇರೆ ಕಾಲ್ಸ್ ರಿಸೀವ್ ಮಾಡ್ಪಾರೆ ಓಕೆ ఒక ಸಾಂಗ್ ಸ್ಕ್ಯಾನರ್ ಸೊ ಬ್ಲೂಟೂತ್ ವಾಯ್ಸ್ ಥ್ರೂ ಕನೆಕ್ಟ್ ಆಪು ಮೊಬೈಲ್ ನೆಟ್ ಸ್ಪೀಕರ್ ಉಂಡು ಸ್ಪೀಕರ್ಸ್ ಇನ್ಬಿಲ್ಟ್ ಸ್ಪೀಕರ್ಸ್ ಬೊಕ್ಕ ಐಕ್ ಒಂದು ಬರ್ಪುಂಡು ಮೈಕ್ ಬರ್ಪುಂಡು ಇರ್ಬೋದು ಫೋನ್ ಪದ್ಯಲಕ್ಕೆ ಏನಲ್ಲಿ ಮೊಬೈಲ್ ಓಕೆ ಈ ಮೆಟ್ ಗೋಪುರಂ ತಿಕ್ಕದಿತ್ತು ಇಂಚ ತೂನ ತೋಜೊಂದುಂಡು ಅವು ಆ ಸೈಡ್ ಇತ್ತು ಕ್ಯಾಮರಾ ಗೋಪುರದ ಈ ಸೈಡ್ ಇತ್ತು ಸೊ ಅವು ಶೂಟ್ ಮಂತೊಂದಿತ್ತು ಅದೇ ಕ್ವಾಲಿಟಿ ಎಡ್ಡೆ ಇತ್ತು ನಾವು ಸಾಧಾರಣ ಗೋಪುರ ಮನ್ನ ಇದೆ 4K ಆಕ್ಚುಲಿ ಅವು ಹೈಯೆಸ್ಟ್ ಮೂವೀಸ್ ಯೂಸ್ ಮಾಡ್ಬೋದು ಸೂಪರ್ ಗೋಪುರ ಆಕ್ಷನ್ ಕ್ಯಾಮರಾ ಅವು ಈ ಪನ್ನ ಇತ್ತೆ ಲೇಟೆಸ್ಟ್ ಬರ್ತೀನಿ ಹೀರೋ 6 ಅಂದು ಕ್ವಾಲಿಟಿ ಹಿಂಗದೆಲ್ಲ ಪ್ರಾಬ್ಲಮ್ ಒಂದು ಎಡ್ಡೆ ಕ್ವಾಲಿಟಿ ಇತ್ತು ಸೊ ಒಂದು ಈತ್ ಐತೊಟ್ಟಿಗೆ ನೆಟ್ ಎಕ್ಸಾಸ್ಟ್ ಅವು ಮತ್ತು ಒಂದು ಸೈಂಟಿಫಿಕ್ ಆದ ಐಟ್ ಪಂಡಿರಿಗೆ ಏರ್ ಇಂಟೇಕ್ ಔಟೇಕ್ ಪೂರ ಐಟ್ ಉಂಡು ಸೊ ಅದೆಲ್ಲ ಒಂದು ಇದೆ ದಮ್ ಕಟ್ಟಿಸಿ ಎಸ್ಪೆಷಲಿ ಈ ರೀತಿದ ಟೂರ್ ಮನ್ಪುನಕ್ಲೆ ಬೈಕ್ ಒಂದು ಆಕ್ಚುಲಿ ಟೂರಿಂಗ್ ದನೆ ಹೆಲ್ಮೆಟ್ ಒಂದು ಅಂದ ಮನ ಹೈಯೆಸ್ಟ್ ಟೂರಿಂಗ್ ಯೂಸ್ ಮಾಡ್ಬೇಕು ಈ ಹೆಲ್ಮೆಟ್ ಮೋಟೋ ಕ್ರಾಸ್ ದ ಒಂದು ಸೈಕ್ ಪಡದೆ ಮಂತಿದಿನ ಸೊ ಒಂದೇ ನೀರು ಓಲು ಕುಡ್ಲಾಡಿ ಪರ್ಚೇಸ್ ಮಾಡ್ತಾರೆ ಮತ್ತೆ ಆಕ್ಚುಲಿ ಇಂಕೊಂದು ವಾದಿ ಬಂಪಿನ ದೋಸ್ತ ಇಲ್ಲ ವಾದಿ ಶೆಟ್ಟಿಂದ ಮಣಿಪಾಲ್ದೆ ಸೊ ಐ ಗಿಫ್ಟ್ ಮಾಡಿದೆ ಫೋನಾಗ ಐ ಆಕ್ಚುಲಿ ಬೆಂಗಳೂರು ಇಂಪೋರ್ಟ್ ಮಾಡಿದ್ದೆ ಓಕೆ ಸೊ ಅಭಿಷೇಕ್ ಇತ್ತನ ಹೆಲ್ಮೆಟ್ ಇಲ್ಲ ಇಂಚನೆ ಈ ರೀತಿ ಐಟ್ ಮಾತ್ರ ಕ್ಯಾಮೆರಾ ಇತ್ತು ಜಿ ಖಾಲಿ ಇಂಟರ್ಕಾಮ್ ಮಾತ್ರ ಐಟ್ ಓಕೆ ಮುಜಿ ಓಡ್ಸಿರೋಣ ಬೆಚ್ಚ ಬೆಚ್ಚ ಓಡ್ಸಿರೋಣ ಐಟ್ ಅವಳು ದ್ರೋಣು ಮಿತ್ತು ಹೋಗಿತ್ತು ಅಲ್ಪ ಸೂಪರ್ ಒಂಜಿ ಎಂಕ್ಲಾಗಿ ಸೀನರೀಸ್ ಮಾತ ತೋಚ್ಕೊಂಡಿತ್ತಾರೆ ಅವು ನಿಕ್ಲಿಗೆ ಹೆಚ್ಚು ಗೊತ್ತಾಪ ಆ ಜಾಗೆ ಪೋನ ನಿಕ್ಲಿಗೆ ಗೊತ್ತಾವಂತ ನಾ ಮುಲ್ಪ ಒಂದು ದ್ರೋಣ್ ಮಿತ್ತು ಪೋನ ಅವು ಫಸ್ಟ್ ಎಂಗಲ್ ಒಂದು ಜಿಪಿಎಸ್ ಹೊಲ್ದಿ ಕುಂತು ಹೋಗ್ತಾ ಆಕ್ಚುಲಿ ಎಂಗಲೆ ಬೂಟಾನ್ ರಾಪರ್ ಹತ್ತಿ ಡ್ರೋನ್ ಅವ್ರು ಜಿಪಿಎಸ್ ಬ್ಲಾಕ್ ಮಾಡಿದ್ದಾರೆ ಸ್ವಲ್ಪ ಡ್ರೋನ್ ಅಲೌಡ್ ಇಚ್ಚಿ ಪಂಡ ಎಂಗಲೆ ಅಲೌಡ್ ಇಚ್ಚಿ ಟ್ರಯಲ್ ಮಾಡಿದ್ದಾರೆ ರಾಪಾರೆ ಅಣ್ಣ ಮಿತ್ತು ಪೋತಿಜಿ ಸೊ ಒಲ್ಪ ಹಿಲ್ ಸ್ಟೇಷನ್ ಎಂಬ ಎಡ್ಡೆ ಪ್ಲೇನ್ ಜಾಗಸ್ತಿ ಕೂತು 4 ಎಂಗಲ್ ರಾಪ ಒಂದು ಶೂಟ್ ಮಾಡುತ್ತಾ ಪೂರ ಪ್ಲತ್ತು ಒಲ್ಪ ಮಾತ್ರ ಬೋಟಲ್ ಪನಿ ಸೇಫ್ಟಿ ಒಲ್ಪ ಅಲ್ಪ ಅಂತ ಕೆಲ ಜಾಗ ಹೈವೇಸ್ ಮಾತ್ರ ಒಂದು ಡ್ರೋನ್ ರಾಪರ್ ಎಜ್ಜಿ ಎಸ್ ಈ ಎಕಡೆ ಒಂದು ಪನ್ನಗ ನೇಪಾಳದ ಬಗ್ಗೆ ಪನ್ನೋದಿತ್ತಾರೆ ಅಲ್ಪದ ಫುಡ್ ಅಕ್ಲು ಬೀಫ್ ತಿನ್ಪೇರಂತ ಹಿಂದೂ ರಾಷ್ಟ್ರ ಬಂದ್ಪೇರು ಅವ್ರು ಬೀಫ್ ತಿನ್ಪೇರ ಅವಳು ಬೀಫ್ ಅತ್ತ ಬಫೆಲೋ ಉಂಡು ಅಂಡ್ ಹೈಯೆಸ್ಟ್ ಒಡೆ ಪೋಂಡ್ ಅವೇ ಜಿಕ್ಕುಂಡಿದೆ ಹೋಟೆಲ್ಸ್ ಬೋರ್ಡ್ ಅಕ್ಲ ಮೇನ್ ಮಾಂಸಾಹಾರನೇ ಬಫೆಲೋ ಬಫ್ ಒಂದಲ್ಲ ಬಫ್ ಮೀಟ್ ಬಫ್ ಸೊ ಯಾನ್ ತಿನ್ಪಿಯೋ ಮಾತ್ರ ಯಾನ್ ಕಾಲ್ ಚಿಕನ್ ಮಾತ್ರ ಮಟನ್ ಚಿಕನ್ ಸೊ ಎಂಕ ಮಸ್ತ್ ಬಂಗ ಹೋತು ಮಂಡ ಕೆಲಸ ಎಲ್ಲ ವೆಜ್ ತಿನ್ನುತ್ತೆ ಅಂಡ್ ವೆಜ್ ತಿಕ್ಕುಜೋ ವೆಜ್ ಮುಲ್ತ ಒಂಜಿ ರೀತಿದ ಚಿಕನ್ ದ ಲೆವೆಲ್ ಅಲ್ಪ ಬೀಫ್ ಪೂರ ಸ್ಟೋರ್ಸ್ ಮಾತ್ರ ಕಿನಿಂಜ ನೆಟ್ಲ ಹೋಟೆಲ್ ಅವೇ ಪೂರ ಗೂಡಂಗಡಿ ಎಲ್ಲ ಹೋಟೆಲ್ ಅವೇ
ಕಾಂಡಲಕ್ಕದೆ ಬಫೆಲೆ ತಿನ್ಪೇರ ಅವು ಪೂರ ಆತು ಮಲ್ಲೆ ಆಕ್ಚುಲಿ ಅವಳು ಟ್ರೈಬಲ್ಸ್ ನ ಕಲಿಟ್ಟು ಅವು ಮೀಟ್ ಮಲ್ಪೇರ ಅಕುಲ್ ಅಂಚಾದ ಮೀಟರಿಗೆ ಕ್ಲೀನ್ ಅಂಗಡಿ ಇಡ್ಲ ಮೀಟ್ ತಿಕ್ಕೊಳಪ್ಪ ಇಲ್ಲಿ ಪೂರ ಅಂಗಡಿ ಇಡ್ಲ ತಿಕ್ಕು ಮೀಟ್ ಬಕ ಪನೊಂತೇರು ಮಾಮೂಲಿ ಇತ್ತಿನ ಮಾತ ತಿನ್ಪಿನ ಕ್ಲಾಮೆಟ್ ಉಪ್ಪುನು ಬಂದು ಪಂಡ ಪುಚ್ಚ ತಿನ್ಪೇರು ಅವೇ ಸರ್ ಅಂಚನೆ ಜಾಸ್ತಿ ಅದು ಅವು ಹೋಗುತ್ತೆ ಬಫ್ ಮೀಟ್ ಉಂಡತೆ ಅವು ಜಾಸ್ತಿ ಮೀಟ್ ತಿನ್ಪೇರ ಅಕುಲ್ ಟ್ರೈಬಲ್ ಜಾಸ್ತಿ ಇಲ್ಲ ಪಂಡ ಸಿಟಿ ಆತಂದು ಅವೇ ಒಂದು ಟ್ರೆಡಿಷನ್ ಆಗಲ್ಲ ಒಂದು ಅಂಚದು ಅವು ಬಫ್ ಮೀಟ್ ಉಂಡತೆ ಪ್ರತಿಯೊಂದು ಗೋಡಿ ಇಡ್ಲ ತಿಕ್ಕೊನಿ ಮಟನ್ ಬಂಡ ಅಕುಲ್ ಬಫ್ ಮೀಟ್ ಕೊರ್ಪಿನಿ ಅದು ರೈಸ್ ಎಂಚಿನ ನೂಡಲ್ಸ್ ಎಂಚಿನ ನೂಡಲ್ಸ್ ಇದನ್ನ ನಮ್ಮ ಉಪ್ಪು ತಿನ್ ವೈಟ್ ರೈಸ್ ಉಪ್ಪು ನೂಡಲ್ಸ್ ಅಲ್ತೊಂದು ಸ್ಪೆಷಾಲಿಟಿ ಬಂಡ ದಾಲ್ ತಿಕ್ಕೊಂಡು ಅವು ಬ್ಲ್ಯಾಕ್ ದಾಲ್ ಕಾಲ ದಾಲ್ ಬಂದ್ಪೇರು ಅವು ಬಾರಿ ಟೇಸ್ಟ್ ಅಲ್ದ ಅವು ಪೋಂಡ ಮಸ್ಟ್ ಟ್ರೈ ಮಾಡ್ದ ದಾಲ್ ಅದ್ರ ನಮ್ಮ ದಾಲ್ ಬಂದು ಅವೇನ್ ಸ್ಕಿಪ್ ಮಾಡ್ತಾರಂತೆ ಅವು ಟೇಸ್ಟ್ ಇರಗೆ ತಿಕ್ ಅನ್ಬೇಕ ಅಂದ ಆತ ಸೋಗದ ದಾಲ್ ದಾಲ್ ರೈಸ್ ಈಗ ಮೀಲ್ ದ ಪುದರ ಏನ ತಕಾಲಿ ಪುದರ ತಕಾಲಿ ಈಗ ಅವು ನಮ್ಮ ಮೀಲ್ಸ್ ಮೈನ್ ಅವು ಪನ್ನ ಆಲ್ತ ಟ್ರೆಡಿಷನ್ ಒಂಜೊಂದು ತಕಾಲಿ ಬಂದ ಐಟೆ ಪೂರ ಉಪ್ಪು ದಾಲ್ ಚಿಕನ್ 2 ಪೀಸ್ ಫುಲ್ ಮಸೂರು ಓಮತ್ತು ಪೂರ ಮನ ಮುಲ್ದಲಗ ನೀವು ಸೊ ತಕಾಲಿ ಅವು ಕೊರ್ಪಿನ ಕುಲು ಪಿತ್ತಲೆದ ಮಾತ ಎಲ್ಲೆಲ್ಲ ಹೋಟೆಲ್ ಒಂದು ಎಡ್ಡೆ ಟೇಸ್ಟ್ ಐತನ ಬೊಕ ಸ್ಪೆಷಲ್ ಬಂಡ ಓಲ್ ಒನಸ್ ಪೋಯಡಲ್ಲ ಇರೆಗ್ ಪಿತ್ತಲೆದ ಬಟ್ಟಲು ದುಂಬು ರಾಜರ್ ನಮ್ಮ ದುಂಬುದ ನೇಪಾಳ ದುಂಬುದ ಎಂಚ ಉನ್ಮಲ್ ರಾಜರ್ ಬಂಡ ದುಂಬುದ ಹೆಚ್ಚ ಯೂಸ್ ಯುಟೆನ್ಸಿಲ್ಸ್ ಇತ್ತಿನಿ ಸ್ಟೀಲ್ ಉಂದಿತ್ತಿ ಜೊತೆ ಐಟೆ ಗೊರ್ಪಿನ ಅಕುಲ್ ಪೂರ ಫುಡ್ ತಾಮ್ರದ ಎಟೆ ಗೊರ್ಪಿನ ತಾಮಲ ಅನ್ಪೇರ ಪಿತ್ತಲೆ ಅನ್ಪೇರ ಪಿತ್ತಲೆ ಗೋಲ್ಡನ್ ಕಲರ್ ಬರ್ಪನ್ ಸರ್ ಅವು ಏನಂತೀರಿ ಅದು ಪಿತ್ತಳೆ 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 ಅತ ಇನ್ನೂ ಎಂಚೈತನು ಭೂತಾನ್ ಭೂಟಾನ್ ಐತೆ ಭೂಟಾನ್ ನಮ್ಮ ಊರ್ದಲಕ ಈಗ ಫೀಲ್ అవుతుంది ಬಂಡ ಅಲ್ತನೆ ಟೇಸ್ಟ್ ಅಂದ್ರೆ ಟೇಸ್ಟ್ ಅಂತ ಊರ್ದಲಕ ಮಲ್ಪುನ ಸ್ಟೈಲ್ ಬೇತಾಗುಲು ಆಡ ಪುಡಿಂಜಿ ನಮ್ಮ ಬಾಯ್ಲ್ಡ್ ರೈಸ್ ಎಂಚುಂಡು ಅಲ್ಪ ರೆಡ್ ರೈಸ್ ತಿಕ್ಕೊಂಡು మన ಬಾಯ್ಲ್ಡ್ ರೈಸ್ ಲಕನೆ ಪೊಡಿ ಪೊಡಿ ಅದುಕೊಂಡು ಆಕುಲ್ ರೆಡ್ ರೈಸ್ ಲೆಪ್ಪುನವೇನು ಅವು ಬಾರಿ ಟೇಸ್ಟ್ ಅವಿಂಚನ ಅರಿಯಾ ಅತು ಗೋಧಿ ಅದ ಸೇಮ್ ಸೇಮ್ ಅರಿ ಪ್ಯಾಡಿ ಫೀಲ್ಡ್ ಪೂರ ಅಲ್ಪ ಎಷ್ಟು ಉಪ್ಪು ಪ್ಯಾಡಿ ಫೀಲ್ಡ್ ಪ್ಯಾಡಿ ಫೀಲ್ಡ್ ಆಪಲ್ ಬೊಕ ಫ್ರೂಟ್ಸ್ ಒಂದು ವೆಜಿಟೇಬಲ್ಸ್ ಕಲ್ಟಿವೇಟ್ ಮಾಡ್ತಾರೆ ಒಂತರ ಗಂಜಿ ಟೈಪ್ ಉಪ್ಪುಂಡ ಗಂಜಿತ್ ಡ್ರೈ ನಮ್ಮ ಬಾಯ್ಲ್ಡ್ ರೈಸ್ ಎಂಚ ಪೂರ ಅಂಚನೆ ನಮ್ಮ ಮಲ್ಮಲ್ ಉಪ್ಪುಂಡು ಆಗಲ ಪೊಡಿ ಪೊಡಿ ಅದು ಕಟ್ಟದು ಉಪ್ಪುಂಡು ಕಟ್ಟದು ಪೊಡಿ ಪೊಡಿ ಅದು ಉಪ್ಪುಂಡು ಅಂದ್ರೆ ಆನ ಟೇಸ್ಟ್ ಉಪ್ಪು ఒక మామూలు సో అక్కడ ముఖ్య నమ ఎంచ నుప్పు తింపన అంచనే ಅವಲ ಬೀಫ್ ಮತ್ತೊಂಡು ಅಂಡ ಅವಲ ಪೂರ ತಿಕ್ಕೊಂಡಿರು ಆಲ್ಮೋಸ್ಟ್ ಅಲ್ಪ ಮೇನ್ ಎಂಚಿನ ತಿನ್ಪುನ ಫುಡ್ ಮತ ಅಲ್ಪ ಅಕುಲು ದಾಲ್ ಮೀನ್ ಚಿಕನ್ ದಾಲ್ ದಸ್ಮಿ ಅವು ಪುಲಿ ಇದಕ್ಕೆ ಕೊಡಂಜಿ ಮುಂಚಿದ ಮಲ್ಪೇರು ಖಾಲಿ ಮುಂಚೆ ಬಡ್ನು ಓ ದಂಡ ಮುಂಚೆ ಉಂಟು ನಮ್ಮ ಕೆಂಪು ಕಲರ್ದ ಅಂಚಿನ ಮುಂಚೆ ಬರಬಾರ್ದು ಅದಕ್ಕೆ ಕೊಂಚ ಉಪ್ಪು ಪುಲಿ ಖಾರ ಬರಬಾರ್ದು ಬಾರಿ ಟೇಸ್ಟ್ ಉಪ್ಪು ಅಂಚಿನ ಚಿಕನ್ ಬರ ಅವೇ ಟೈಪ್ ಮಲ್ಪೇರು ಅಕುಲು ಅವನಿ ಬಾರಿ ಟೇಸ್ಟ್ ಆಗಲ್ಲ ಓಕೆ ಓಕೆ ಬೊಕ್ಕೊಂಜಿ ವೆಜ್ ಬಂಡ ಅಕುಲು ಚೀಸ್ ಯೂಸ್ ಮಲ್ಪೇರು ಚೀಸ್ ವಿತ್ ನಮ್ಮ ಕ್ಯಾಪ್ಸಿಕಮ್ ಬಂದ್ಪದೆ ಒನ್ನೆ ಮುಂಚೆ ಅವು ಒಂಜಿ ಅಕಲ ಸ್ಪೆಷಾಲಿಟಿ ಚೀಸ್ ಚಾವಂಜಿ ಬರಿ ಅನ್ ಬಟರ್ ಚಾಯ್ ಬಂದಿರಿ ಎಂಕಲ ಇದಂದು ಬಟರ್ ಚಾಯ್ ಬಂದದಾಲ ಉಪ್ಪು ಉಪ್ಪು ನೀರು ಖಾಲಿ ಬಟರ್ ಲ ನೀರ್ಲ ಬೇಪ ಕೊರ್ಪಿನಿ ಅದೇ ಕಕ್ಕರೆ ಬಜಿ ಬರ್ತೀವಿ ಟೀ ಚಾ ಬರ್ಪನ ಒಂದು ವೆಜ್ ಉಂಡು ಚಾ ಬರ್ಪಿನ ಉಂಡು ಸ್ಪೆಷಲ್ ಬಂಡ ಚಾ ತಿಕ್ಕೊಂಡು ಅಡಕಲ ಅವು ಸ್ಪೆಷಲ್ ಚಾ ಅವು ಏನಂದ್ರೆ ಬಟರ್ ಚಾ ಆತ ತೂಕ ದಾದನ ಟೇಸ್ಟ್ ಬಂದೆ ತೂಕ ಗೊತ್ತಾದಿ ಒಲ ಎಣ್ಣಿ ನೆಂಜಿನ ಅನ್ಪಂಡ ಚಾಕ್ ಒಂಜಿ ಬೆಣ್ಣೆ ಬಾಡ್ದು ಅದು ಫ್ಲೇವರ್ ಉಪ್ಪುನ ಎಣ್ಣೆ ಫ್ಲೇವರ್ ದಾಲ ಉಪ್ಪುನು ಎಣ್ಣೆ ಆಕ್ಚುಲಿ ಅವು ಆತ ಈ ಬೆಣ್ಣೆ ಒಂದು ಬಟರ್ ಬಡ್ನು ನೀರಿಗೆ ಬಟರ್ ಪಾಡ್ದು ಬಾಯ್ಲ್ ಮಲ್ತು ಒಂತ ಚಾತ ಫ್ಲೇವರ್ ಪಾಡ್ದು ಗೊತ್ತು ಅವು ಏನಪ್ಪ ಗೊತ್ತಿ ಉಪ್ಪೆ ಫುಲ್ ಉಪ್ಪೆ ಉಪ್ಪು ನೀರು ಬರ್ಪತ್ತೆ ಕಡಲ್ದ ಉಪ್ಪು ನೀರು ಬರ್ಪತ್ತೆ ಅಂಚೆ ಆತು ಅವು ಪರ್ರಾಚಿ ಅಂತ ಭೂತಾನ್ ನಮ್ಮ ಶ್ರವಣಿಗೆ ಆಯ್ನ ಅಂಚನ ಒಂದು ಎಕ್ಸ್ಪೀರಿಯನ್ಸ್ ಮತ್ತೆ ತೂನಗನಿಗೆ ಅಂಚಾತನ ಪಂಡ ಅಕ್ಲಿ ತೀರ ತಾತ್ಸಾರ ಅವು ಅರೆಗಾಯಿನ ಕಲಿ ಬಾರ್ಡರ್ ಮಾತ್ರ ಇಲ್ಲಿ ಹೊರ ಬಾರ್ಡರ್ ಕ್ರಾಸ್ ಏನ ಬಾರ್ಡರ್ ಅಂಚೆ ಬಂಡ ಅವು ಇಂಡಿಯಾ ಭೂಟಾನ್ ಬಾರ್ಡರ್ ಅಲ್ಪ ಕೆಜಿ ಜುಪ್ಪುಂಡಿ ಅಪಲ ಸೊ ಆಯ್ತ ಬೊಕ್ಕ ಜನಕ್ಕೂ ಎಡ್ಡಲ್ಲಿ ಬೊಕ್ಕ ಊರು ದಿಕ್ಕು ನೀರು ಅಲ್ಪ ಮಿಲಿಟರಿ ಆರ್ಮಿ ಕಮ್ಮಿ ಅಡ ಒಂದು ಮುಲ್ಪ ಎಂಗ್ಲೆಗೆ ಆತಿಜಿ ಬಾರ್ಡರ್ ಸಾಮಾನ್ಯ ಅಂಚ ಗೊತ್ತಿಜಿ ಉಮಗೆ ಫ್ಲಾಗ್ ದೆಪ್ಪದೇರು ಫ್ಲಾಗ್ ದೆಪ್ಪದೆ ಉಮಜೆ ಫ್ಲಾಗ್ ಯಾನ್ ಏನು ಫ್ಲಾಗ್ ಇತ್ತಿಜಿ ಅಂಬೆ ಗಂಟೆ ಉಮ್ಮೆ ಎಂಟ್ರೆ ಫ್ಲಾಗ್ ದೇದಿರು ಸೊ ಎಂಗ್ಲ ಅಲ್ಪ ಅಂತ ಎಂಗ್ಲೆ ಅಲ್ಪ ಪಂಡ ಆತ್ ಕಂಫರ್ಟ್ ಇತ್ತಿಜಿ ಎಂಗ್ಲೆಗಲ ಪನ ಪರ್ಮಿಟ್ ಅಂಚೆ ಮಸ್ತ್ ಮಂಗೆ ಅದ ಮಲ್ಪೇರು ಅಲ್ಪೇರಿಗೆ ಬ್ರೋಕರ್ಸ್ ನಾಗ ಲುಪ್ಪೆ ಸರ್ ಇದು ಐಡಿಯಾಸ್ ಗೆತ್ತೊಂದು ಪೋಯಾಡ ಕ್ಲೀನ್ ಅದ್ ಮಾಡ್ಬಿಟ್ಟು ಅವಳು ಇರೇನು ಮಂಗೆ ಅಲ್ಪನಾಗಲು ಎಂಕ್ಲಿಗೆ ತಿಕ್ಕದೇರು ಒಂಜಿ ಬ್ರೋಕರ್ ಪಂಡ ಎಂಕ್ಲಿನ ಚೂ ಬೇಗ ಪೋಡು ತಂದೊಂಜಿ ಪತ್ತಿಯ ಪಂಡ ಕನ್ವರ್ಸೇಷನ್ ಮಲ್ತದು ತಿಕ್ಕಿ ಆ ಎಂಚ ಪಂಡ ಗೊತ್ತೇನೆ ಎಂಕ್ಲಿಗೆ ಅಲ್ತ ಗೌರ್ಮೆಂಟ್ ಒಂದು ಸಿಮ್ ಒಂದು ಮಲ್ತೇರು ಏರೆಗೆ ಟ್ರಾವೆಲರ್ಸ್ ನಕ್ಲಿ ಆ 250 ರೂಪೀಸ್ ತಿಕ್ಕೊಂಡು ಎಂಕ್ಲಿ 110 ಸಾರಿ 110 ಆಯ್ತು ಬನ್ನಿ 500 110 ರೂಪೀಸ್ ತಿಕ್ಕೊಂಡು ಆಕ್ಚುಲಿ ಸಿಮ್ ಉಮ್ಮೆ ಎಂಗಲ್ಲ ಕಾಸು ಕೊರಿ ಹಂಗನ್ಪೆ ಎಂಗ್ಲೆ ಅದೊಂದು ಮಿತ್ತ ಕೆಂದೆಂಗುಲು ಉಮ್ಮೆ ಎಂಗ್ಲೆ ಕಾಸು ಕೊರಿ ಹಂಗನ್ಪೆ ಏತ್ಕೆಂಡೆ 250 ರೂಪೀಸ್ ಬಂಡೆ ಕೊಡಲ್ತ ಕೊಡಿ ಲೋಕಲ್ ಸಿಮ್ ತಿಕ್ಕೊಂಡು ಅಲ್ತಾನೆ ಆಕ್ಚುಲಿ ಮೇನ್ ಪೆನ್ವಿ ಓಡೆ ಬಂದ ನೆಟ್ವರ್ಕ್ ತಿಕ್ಕುಜಿ ಒಂದು ಲೋಕಲ್ ಸಿಮ್ ತಿಪ್ಪಲಿ 450 ರೂಪಾಯಿ
అని ఎంకులు పోతుండ అవి డైరెక్ట్ పోతుండ ఓలే ఇమిగ్రేషన్ ఆఫీసర్ 110 రూపీస్ ఒక నెట్వర్క్ పొరలు ఇడీ బూటన్ నెట్వర్క్ 4G పొరలు 4G దిక్కుండు సో అంచే మంగి వెళ్ళిపోయారు ఊరు అవు వంత పోనా కూర్చోరు సో ಅದು ಬಾರ್ಡರ್ಡ್ ಅವು ನಮ್ಮಕల్లో పేరు ಆಮೆ ತಕల్లో పేరు ಎಂಕ್ಲೆ ದಿಗದಿನ ನಮ್ಮಕ್ಕಲೆ ಪಂಡ ಆಂಡ ಆತ್ ಮಂಗ್ಯಾರು ದೇ ಪಂಡ ಎಂಕುಲು ಒಂತ ರಿಸರ್ಚ್ ಮಲ್ದ ಪಂಡ ಎಂಚ ದಾದ ಮಲ್ಪೋಲಿ ಏನಂತ ಪಂಡ ಪೂರೆಕ್ಲ ಎಂಕುಲು ಓಕೆ ಬಂತು ಜಾ ಒಂಚೂರು 2-3 ಗಂಟೆ ಕೇಂದ್ ಎನ್ಕ್ವೈರಿ ಮಲ್ತ ಬೊಕ್ಕ ಫಾರ್ವರ್ಡ್ ಮಾಡಿ ಆಯ್ತು ಬೊಕ್ಕ ಎಂಗಲ ಗಮ್ಮತ್ ಬಂದ ಪಂಡ ದಾಲ ಅಲ್ಪ ಅಲ್ಪ ಊರು ತಕಲ್ ತಿಕ್ಕು ಅಂತೀರು ಅಂತ ನಿಕ್ಲೆನ್ ತೂದು ಬೊಕ್ಕ ಕೆಲವೇರು ಬಹುಶಃ ಓಲು ಕಲ್ಕತ್ತಡ ಅಲ್ಪನ ಅಲ್ಪ ತಕುಲೆ ತಿಗ್ಲೊಟ್ಟಿಗೆ ಇತ್ತೀರು ಅದಂದ ಅವು ಪಂಡ ಮುಲ್ಪ ಪೃಥ್ವಿ ಬಂದಿರು ದೋಸ್ತಿಲ್ಲಿ ಆರ್ಟಿಸ್ಟ್ ಮುಲ್ಪ ಪಂಡ ಆರ್ಟ್ ಅವ್ಲು ಕಲ್ತೋಗ್ತೆ ಅಲ್ತ ಸೊ ಆಯ್ನ ದೋಸ್ತ ಬಂದಿತ್ತು ಎಂಗಳಿಗೆ ಪಂಡ ಆಕಲೆ ಆರ್ಟಿಸ್ಟ್ ನಗಲೆ ಒಂಜಿ ಗೊತ್ತು ಬೊಕ್ಕ ಏರ ಒಂಜಿ ಫ್ಯಾಮಿಲಿ ಅವು ಎನ್ನ ಇನ್ಸ್ಟಾಗ್ರಾಮ್ ಫಾಲೋವರ್ಸ್ ಒರ್ತುಲ್ಲರು ಭಾವನ ಬಂದು ಸೊ ಆಲ್ ಎಂಕ್ಲು ಪಂಡ ಮೂಲು ಪಾರೋಡು ರೂಮ್ ಬುಕ್ ಬಂದಿನಿ ಎಂಕ್ ಆಲ್ ಅಗ್ಲು ಪುನ್ ತಿಂಪುಡು ಫ್ಯಾಮಿಲಿ ಯಾಕಲ್ಲ ಸೊ ಅಡೆ ರೀಚ್ ಆನ ಬರ ಬಂದಿತ್ತೀರು ಇಡೀ ರೀಚ್ ಆನ ಬೊಕ್ಕ ಬಲೆ ಮೂಲು ಲಂಚ್ ಎಂಗಲ್ ಬುಟನ್ ಸ್ಟೈಲ್ ಲಂಚ್ ಲೆತ್ತಿತ್ತಾರೆ ಸೊ ಅಡೆ ಎಂಗ್ಲು ಪೋದಿತ್ತ ನಾನು ಮಿಲಿಟರಿ ತಕ್ಲು ಅವ್ಲು ತಿಕ್ಕೇರು ಮಸ್ತ್ ಮಸ್ತ್ ಫೀಲ್ ಮಂತೊಂಡೆರ ಎಂಚ ಎಂಚ ಪಾತೆರ ಕರ್ನಾಟಕಕ್ಕೆಲ್ಲ ಮಿಲಿಟರಿ ತಕ್ಲು ಮಿಲಿಟರಿ ಪಂಡ ಎಂಗ್ಲು ಬಾರ್ಡರ್ ಪಿದೆ ಬಂದಾಗ ಎಂಗ್ಲು ಫ್ಲಾಗ್ ದ ಫೋಟೋ ತೆಪ್ಪರನ್ನು ಪೋಯ ಅವಾಗ ಐಟೋರಿ ನೆಟ್ ಮಿತ್ತು ಬುಲ್ದಿನ ಆಯ ಕರ್ನಾಟಕದ ಆರು ಕರ್ನಾಟಕದ ಸೊ ಆರು ಬಂದಿರ ಎಂಗ್ಲು ಇಂಚ ಕರ್ನಾಟಕ ಅಲ್ಪ 3 ಜನ ತಿಕ್ಕೇರು ಕೂಡ ನಮ್ಮ ಕರ್ನಾಟಕದ ಓಕೆ ಸೊ ಆಗಲ ಎಂಗಲ ಪಾತೆ ಸೊ ಈ ತಾದ ಪಿರ ಬನ್ನಗ ನಿಕ್ಲೆಗ ಅವಿ ರೆಕಾರ್ಡ್ ಪಂಡರ್ ವೆಸ್ಟ್ ಬೆಂಗಾಲ್ ಸಿಲಿಗುರಿ ರೋಡ್ ಭಯಂಕರ ತರ ಕೋಲ್ಕತ್ತಾ ಸಿಲಿಗುರಿ ಪಂಡ ಎಂಚ ಬಂಡ ಅವು ರೋಡ್ ಎಂಚ ಬಂಡ 5 ರೆಡ್ ರೋಡ್ ಇತ್ತು ನೈಟ್ ಒಂಜೆಟ್ 685 ಕಿಲೋಮೀಟರ್ಸ್ ಇತ್ತು ಅವು ಹೈವೇ ಇತ್ತು ಕೊಡೊಂಜಿ 545 ಕಿಲೋಮೀಟರ್ಸ್ ಇತ್ತು ಅವು ಬೈಪಾಸ್ ರೋಡ್ ಇತ್ತು ಸೊ ಆಕ್ಚುಲಿ ಗೂಗಲ್ ಪಂಡ ಸೂರ್ಯಪನ್ ಬೈಪಾಸ್ ರೋಡ್ ಸೊ ಒಮ್ಮೆ ಯಾನಿ ಬೇಗ ಬಜಾರ್ತೆ ಒಂಜಿ ರಂಡೆ ಬೇಗ ಬಜಾರ್ತೆ ಯಾನ್ ಬೊಕ್ಕ ಬಜಾರೆ ಅವೆನ್ನ ಬೈಕ್ ಬಲ್ಪು ನಿಟ್ಟೆ ಸೊ ಪಿದರ್ನಗನೆ ಒಂಜಿ 100 ಕಿಲೋಮೀಟರ್ ಮಟ್ಟ ಆರಾಮ್ ಪೋಯಾನ್ ಬೊಕ್ಕ ಇರಗ ಅವು ಡೈವರ್ಷನ್ ಆಯ್ನ ಬೊಕ್ಕ ಸಪುರ್ ರೋಡ್ ಪಂಡ ಎಡ್ ರೋಡ್ ಫುಲ್ ಹಳ್ಳಿ ಅಕಲ್ ಹಳ್ಳಿ ರೈಟ್ ಏನ್ ಜೋತೀನಿ ಆಯ್ತು ಅಕಲ್ನ ಒಂದು ಬಲ್ಲು ಬರ ಮಲ್ಪ ರೈಸ್ಟ್ ಬಲ್ಲು ಮಾತ ಬಕ ಬೈ ಜಿಂಜಾದಿನ ಅಲ್ಪ ಅಲ್ಪ ಒಂದು ಒಂದು ದುಪ್ಪಿ ಬಕ ಲಾರೀಸ್ ಪಂಡ ಟ್ರಕ್ಸ್ ಪೂರ ಹೈಯೆಸ್ಟ್ ಟ್ರಕ್ಸ್ ಪಂಡ ಅವು ರೋಡ್ ತಿಕ್ಕೊಂಡಿರಿ ಪಂಡ ಸಿಲಿಗುರಿ ಬಪ್ಪಿನ ಟ್ರಕ್ಸ್ ಬಂದ ಅವು ಪಂಡ ಇರಗ ಬ್ಲಾಕ್ ಇತ್ತ ಪಂಡ ಒಂಜಿ ಕಡೆ ಬ್ಲಾಕ್ ಇರಗ ಪಾಸ್ ಆವಡ ಅರ್ಧ ಗಂಟೆ 3/4 ಗಂಟೆ ಬೋಡು ಅಂಚಿನ ಬ್ಲಾಕ್ಸ್ ಇರಗ ಎಂಕ್ ಒಂಜಿ 15 ಹಿಡಿದು 15 ಬ್ಲಾಕ್ಸ್ ಸಿಗದಿನ ಎಂಕ್ ಆರೋ ಸ್ಟ್ರೆಚ್ ಇಡು ಸೊ ಎಂಗಲೆಗ 12 ಗಂಟೆ ರೈಡ್ ಮಲ್ದೆಂಗುಲ ಅನಿತ ದಿನ ಮಸ್ತ್ ಬಂಗತಿನ ಸೊ ಲಾಸ್ಟ್ ಬರ್ರ ಬತ್ತರ ಆಂಧ್ರ ಕರ್ನಾಟಕ ಬತ್ತರ ಕರ್ನಾಟಕದ್ದು ವೆಸ್ಟರ್ನ್ ಘಾಟ್ ಬತ್ತರ ವೆಸ್ಟರ್ನ್ ಘಾಟ್ ರೋಡ್ ಎಂಚೊಂಡು ವೆಸ್ಟರ್ನ್ ಘಾಟ್ ಅಲ್ಪೇನ ಆತನ ಬಂಡ ಎಂಗಲ್ ಶಕ್ಲೇಶ್ಪುರ ರೀಚ್ ಆಯ ಸೊ ಅಲ್ಪ ಎಂಗ ಕಾಲ್ ಬತ್ನೆ ಆಕ್ಚುಲಿ ಯಾನ ಫೋಟೋಗ್ರಫಿ ಯೂನಿಯನ್ಡುಲ್ಲೆ ಎಂಗ ಸೌತ್ ಕನ್ನಡ ಫೋಟೋಗ್ರಾಫರ್ಸ್ ಯೂನಿಯನ್ ಸೊ ಅಕಲ್ ಬಂಡೇರ್ ಬೆಲ್ತಂಗಡಿ ಒಂಜಿ ಬತ್ತು ಬೋಲೆ ಬತ್ತಿನ ಎಡ್ಡತ್ತು ಒಂಜಿ ತಿಗದು ಬೋಲೆ ಸೊ ಹಿಂಗೆ ಇಜ್ಜಿ ಬಂಡ್ರೆ ಸಮ ಇಜ್ಜಿ ಪಂಡ ನಮ್ಮ ಸರಿ ಆಗುತ್ತೆ ಇಜ್ಜಿ ಬಂಡ್ರೆ ಕುಂಬಳಕೆಂಡೆ ಈ ಎಂಗಲ್ಪ ಶಕ್ಲೇಶ್ಪುರ ಫ್ರೆಂಡ್ ದೋಸ್ತ ಇರ್ಲಿರು ಸೊ ಅವ್ರನ್ನ ಹಸ್ಬೆಂಡ್ಗೆ ಘಾಟಿದ ಗುರ್ತು ಅವು ಘಾಟಿ ಬಂದದಿತ್ತು ಸೊ ಘಾಟಿ ಬಿಡೋತ್ತು ಜೀರ್ ಶಿರಡಿ ಘಾಟಿ ಸೊ ಉಮ್ಮೆ ಚಾರ್ಮಾಡಿ ಗಡೆ ಬರ್ತಾರೆ ಮಸ್ತ್ ಕುಡರ್ ಲೇಟ್ ಎಂಗ್ ಇಂಚ ಎಂಗ ದಾನಿ ಊರು ಬರುತ್ತೆ ನಮ್ಮ ಕಡಬ ಅಲಂಕಾರ ಪಪ್ಪನಿಲ್ಲ ಅವಳ ಟೈಪ್ ಇಟ್ಟಿತ್ತೇನೆ ಸೊ ಆಯ್ಕೆ ಉಮ್ಮೆಡೆ ಬಂಡೆ ಈ ಯಾರು ಪರ್ಮಿಷನ್ ಆಡಕೇನವೆ ಆಗಲು ಬಿಡ್ಪೇರು ನಿಕ್ ಈ ಶೇಡಿಗಟ್ಟೆ ತಿತ್ಬೋದು ಉಂಟುಲ್ಲ ಒಲ್ಪಣ್ಣ ಕಾಪಲೆ ಅನ್ನಿ ಬೆಲ್ತಂಗಡಿ ಅದು ಇಂಚ ಚಾರ್ಮಾಡಿ ಗಟ್ಟೆ ಬೆಲ್ತಂಗಡಿ ಬೋದಾರ ಅಂಚೆ ಮಂಡೆ ಸೊ ಎಂಕಲ ಅಲಂಕಾರ ಉರುಡು ಗೊತ್ತು ಎಂಕ್ ಎಂಚೆ ಓಪನ್ ಸೊ ಅನ್ನೆ ಮ್ಯಾಪ್ ಕಾಟ ಬಿಡುತ್ತೆ ಎಂಕ್ ಅಲಂಕಾರ ಊರು ಬರ್ಪಿನ ಸೊ ಯಾನೇನು ಮತ್ತೆ ಚಾರ್ಮಾಡಿ ಘಾಟದ ಬೆಲ್ತಂಗಡಿ ಬೇ ಸೀದಾ ಮಸ್ತ್ ಬ್ಲಾಕ್ ಇತ್ತು ಎಂಕಲ ಒಮ್ಮೆ ಡೈರೆಕ್ಟ್ ಬರ್ತಿತ್ತು ಬರ್ನ ಬ್ಲಾಕ್ ಇದ್ದ ಅಲಜ್ಜಿ ಅವ್ನು ಬೇಗ ಮುಟ್ಟಿ ಬೆಲ್ತಂಗಡಿ ಮುಟ್ಟಿ ನೊಮ್ಮೆ ಮೂಲು ತಿತ್ತು ಉಪ ನಮ್ಮ ಸ್ವಲ್ಪ ಒಂದು ಘಾಟಿ ಕರಿದು ಗುಂಡಿ ಗುಂಡಿ ಯಾನ್ ಮುಲ್ಕೇನು ನಿಕಲು ಅಲ್ಪ ಪೋನಗ ಘಾಟ್ ಮಿತ್ತರೊಂದು ಪೋನಾಗ ಅವಲೌಲು ರೋಡ್ ಜರಿದು ನೇಪಾಳ ರೋಡ್ ಪೋನಾಗ ಅಲ್ಪ ಜರಿದು ರಪ್ಪ ನಿಕ್ಲೆಗೆ ಖಾಲಿ ಮಂತದ್ದು ಕೂಡ ಪೋಂದಿತ್ತೆ ಮುಲ್ಪಲ ನಿಕ್ಲೆಗೆ ಅಂಚನೆ ಒಂದು ತಿಕ್ಕನು ದಿನಗಟ್ಲೆ ಪೋಂಡಲ್ಲ ಒಂದು ಸರಿ ಆತಿಜಿ ಅವಲ್ಲ ಒಂದು ತೂನ ನಿಕ್ಲೆ ಕಂಪೇರ್ ನಮ್ಮನೆ ದೂರ ನಮಕ್ ಎಂಚ ಮಿತ್ತು ನಮ್ಮ ಮನೆಗೆ ಬೂರುಣತೆ ಸರ್ ಅಂಚ ಆಕುಲು ಆಗಲೇ ಗೊತ್ತುಂಡು ಅವು ಲ್ಯಾಂಡ್ ಸ್ಲೈಡ್ ಆಪನ್ ಏರಿಯಾ ಸ್ವಲ್ಪ ಆಗಲು ಬುಲ್ಡೋಸರ್ ಅಪ್ಪ ಐಕೆ ಏನ ನೆಕ್ಸ್ಟ್ ಒಂದು ವ್ಯವಸ್ಥೆ ರೆಡಿ ಮಾಡಿ ಉಪ್ಪೇರು ಸೊ ಲ್ಯಾಂಡ್ ಸ್ಲೈಡ್ ಅವಡ ಅರ್ಧ ಗಂಟೆ ಕ್ಲಿಯರ್ ಆಪನ್ ಲ್ಯಾಂಡ್ ಸ್ಲೈಡ್ ನಮ್ಮ ಮೂಲ ಲ್ಯಾಂಡ್ ಸ್ಲೈಡ್ ನಮ್ಮ ಮೂಲ ತಿಂಗಳು ಗಟ್ಟಲೆ ಶೇಡಿ ಗಟ್ಟಲೆ ಅಂಚನೆ ಲಾಸ್ಟ್ ಟೈಮ್ ರೋಡ್ ರಿಪೇರ್ ಮಾಡ್ತೀರಾ ಯಾ ಪೋತ್ ಆಕ್ಚುಲಿ ಶೇಡಿ ಗಟ್ಟೆ ಸೊ ಐತಲ್ಲ ತೂತೇನೆ ಅಲ್ಪ ಏನ ಬೇಲೆ ಒಂದು ಏನ ತೂತೆ ಗುಡ್ಡಗಾಡು ಪ್ರದೇಶ ವೆಸ್ಟರ್ನ್ ಘಾಟ್ ಪನ್ಪಿನ ಗುಡ್ಡಗಾಡು ಪ್ರದೇಶ ಸೇಮ್ ನಮ್ಮ ಅಂಚಿಗೆ ಆಕ್ಚುಲಿ ಉಂದಾಲಜ್ಜಿ ನಮ್ಮ ಲ್ಯಾಂಡ್ ಸ್ಲೈಡ್ ಮುಪಾತಿ ಆತಿನ ದಾಲಜ್ಜು ಲೆಕ್ಕಗೆ 1% ಸ್ವಲ್ಪ ಆಪಿನ ಮಲಮಲ ಕಲ್ಲು ಮಲ್ಲ ಅವು ಪ್ರತಿ ದಿನ ಉಂಟತೆ ಪ್ರತಿ ದಿನ ದಿನಲ್ಲ ಪಂಡ ಇದಕ್ಕೆ ಕೆಲಸ ಡೈಲಿ ಬಂಡು ಪಂಡ ಬುರುಂದು ಪುನಲ್ಪ ಟೋಟಲಿ ಅನುಭವ ಎಂಚ ಅಭಿಷೇಕ್ ಅನುಭವ ಎಡ್ಡೆಲ್ಲ ಇತ್ತು ಹಾಲ್ ಇತ್ತು ಸರ್
ಕೂಡ ಪೋಪರ್ ಪೋಡು ಓಡೊಂದು ಉಂಟು ಸರ್ ನಾನೆಲ್ಲ ಪೋಪ ಆಸಕ್ತಿ ಆಗ್ತದೆ ಉಂಡು ನಾನೆಲ್ಲ ಅಂತ ಬೇತೆ ದೇಶ ಕೂಡ ಎಕ್ಸ್ಪ್ಲೋರ್ ಮಲ್ಪುಡು ಹೆಲ್ತ್ ಮತ್ತೆ ಎಂಚಂಡು ಹೆಲ್ತ್ ಪೂರ ಎಡ್ಡೆ ಉಂಟು ಸರ್ ಖಾಲಿ ಒಂಜಿ ಕಿಂಜ ಆಕ್ಸಿಡೆಂಟ್ ಆತಿನ ಹಿಡ್ದೊಂಚಿ ಚೂರು ಕಾರ್ದ ಬೇನುಂಡು ಐಟ್ ಬುಡ್ದು ಬೊಕ್ಕ ದಾಲ ಹೆಲ್ತ್ ಪ್ರಾಬ್ಲಮ್ ದಾಲೆಂಚು ಸರ್ ದಾಲಿಚ್ ಅವಳ ಎಂಕಲ್ಲ ಪೂರಕುಲ್ ಫ್ರೆಂಡ್ಸ್ ನಿಕಲು ಪೂರ ಪ್ರೇಮ ಅಲ್ದಿನ ಹಿಡ್ದೋಸ್ರ ಎಂಕುಲ್ ಸೇಫ್ ಆದ್ಬೋದು ಬೈದ ಎಸ್ ಸಚಿನ್ ಎಂಕ್ ಒಂದು ಇಂತಲ ಬೈಕ್ ಬೈದಾರಿ ಬೈಕಡೆ ಬೈಕ್ ಬೈಕ್ ಮೊತ್ತ ಬೈದಾರಿ ಬತ್ತಿನ ಬೈಕ್ ತಿರ್ಗೊಂದುಲ್ಲಾರು ಬತ್ತಿನ ಮನದಲ್ಲಿ ಬೈಕಡೆ ತಿರುಗುದಿಲ್ಲ ಹೆಂಗ್ ಪಡವು ದುಮ್ಮಣಿಚಿಲ್ಲ ಹೆಂಗ್ ಕಿಂಜ ಆಸ್ ಯೂಶುವಲ್ ಮಾಮೂಲಿ ಮಾಮೂಲಿ ರೆಡಿ ಯಾಪ ಬೈಕಡೆ ನೆಕ್ಸ್ಟ್ ಕೂಡ ಟೂರು ಪ್ಲಾನ್ ಉಂಟಾ ನೆಕ್ಸ್ಟ್ ಪ್ಲಾನಿಂಗ್ ಆವನುಂಡು ಪಂಡ ನಾನು ತೂತಿದ್ದಾನೆ ಸ್ಪಾನ್ಸರ್ದೆಲ್ಲ ಹೆಲ್ಪ್ ಮಲ್ಲ ದುಂಬತ್ತನ್ನ ಪ್ಲಾನಿಂಗ್ ಮಲ್ಪುವೆ ಎಸ್ ಅಭಿಷೇಕ್ ಸಚಿನ್ ಆಲ್ ದ ಬೆಸ್ಟ್ ಕುಡರಾಗು ಆಯ್ತು ಒಟ್ಟಿಗೆ ಒಂದು ಎಡ್ಡೆ ಟೂರ್ ಮಂದಾರೆ ಎಡ್ಡೆ ಮೆಸೇಜ್ ಮಂದಾರೆ ಬಹುಶಃ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಪಡತೊಂದು ಬೈದಾರೆ ಆಯ್ತು ಒಟ್ಟಿಗೆ ನಿಕುಲು ಎಂಜನ ಯೂಟ್ಯೂಬ್ ಪಾಡ್ದಾರು ಅವು ಎಂಕುಲು ಒಂಜಿ ಒಂಜಿ ಬೆತೆ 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 ಕಲ್ಚರ್ ತೊಗೊಂಡು ಪೋಯ್ಲೆಕ್ಕ ಆತನು ನಿಕುಲೊಟ್ಟಿಗೆ ಎಂಕುಲ್ಲ ಬಕ್ಕಲೆಕ್ಕ ಆತನು ಬಹುಶಃ ಒಂಜಿ ಎಡ್ಡೆ ಒಂಜಿ ಅವಕಾಶ ಐಡ್ದಲ್ಲ ನಿಕುಲು ತುಳುಟು ಪಾತ್ರ ಒಂದು ಪೋತಾರೆ ಎಂಕುಲ ಊರ್ದಕ್ಕಲು ಇಡೀ ಸುತ್ತಿದ ಎಂಕಲೆಗೆ ಪನ್ನೊಂಡ್ರೆ ಒಂಜಿ ಹೆಮ್ಮೆ ಹಾಕೊಂಡು ಸೊ ಕಂಗ್ರಾಟ್ಸ್ ಅಂಚನೆ ಥ್ಯಾಂಕ್ಸ್ ಬರ್ತೀನಿ ಕಾರ್ಯಕ್ರಮಕ್ಕೂ ಎಸ್ ವೀಕ್ಷಕರೇ ಇದು ಈ ಹೊತ್ತಿನ ವಿಶೇಷ ಆದರೆ ನಿರಂತರ ಸುದ್ದಿ ಮನೋರಂಜನೆ ಮುಂದುವರಿತದೆ ನೋಡ್ತಾ ಇರಿ ವಿ4 ನ್ಯೂಸ್ ನಮಸ್ಕಾರ.